ದುರ್ಗಾ ಪ್ರಸಾದ್ ಬತ್ತೆ ನಮಸ್ತೆ ಶಾಂತಿಸ್ ಬತ್ತೆ ನಮಸ್ತೆ ಆಯುಷ್ ದುರ್ಗಾ ಪ್ರಸಾದ್ ಚಾ ಪರಿಯರ ಬಕ್ಕ ಶಾಂತಿ ಚಾ ಪರಿಯರ ಗುಡ್ ಮಾರ್ನಿಂಗ್ ಬಂದ ಗುಡ್ ಮಾರ್ನಿಂಗ್ ಶಾಂತ ನಾನೇ ಲೇಟ್ ಚೂರು ಬೇಳಿದ್ದೆ ಲೇಟ್ ಆಗಿ ದಾದೆ ಬೇಜಾರು ದಾಲಿಜ್ಜಿ ದಾಲ ಬೇಜಾರು ಅಕ್ಕ ಮನದಲ್ಲಿ ಶಾಂತಿ ಚಾ ಪರಿಯರೆ ಗುಡ್ಡದ ಭೂತ ಬರ್ತನ ಗುಡ್ಡದ ಭೂತ ಉಂಡೈ ಪನೊಂದುಲ್ಲೇರ್ ಗುಡ್ಡದ ಭೂತ ವನಸಾಂಡೆ ಇರ್ನ ಆ ವನಸ ಚಾ ಪರ್ತಂಡ ಎನ್ನ ಮಂಡಿಗ್ ದಾಲೆಜ್ಜಿ ಚಾ ಪರಿಯರ ಏರಿಯ ಗುಡ್ಡೆದ ಭೂತ ಚಾಣ ಸಿಸಿ ಇರ್ನಾಂಡೆ ದಾದಟಿನ ಎಂಕ್ ಕಾಂದ ಪೋವೈ ಗುಡ್ಡಿದ ಭೂತದ ಪುದರ್ದಾದ ಆಳು ಸಿಸ್ ಉರ್ದು ದೋಸೆ ಇರೆಗ್ದಾದೆ ಗುಡ್ಡೆದ ಭೂತ ಉಂಡಿಯೇ ಎಂಕೊಂತ ಚೂರು ಕೋಡಿಯೇ ಜಾಸ್ತಿ ಮಾರ್ರೆ ಆಡಿತ್ತೆ ಮಲ್ಲಿದಿತ್ತೆ ಪಗೇಲಕ ದುರ್ಗಾಪ್ರಸಾದ್ ಪೋಯರಾ ಗುಳಿಗೆ ಪನೊಂದುಲ್ಲೇರ್ ಅಂದ ಗುಡ್ಡೆದ ಭೂತ ಉಂಡೆಯೇ ಎನ್ನಾನ ಗುಡ್ಡೆಡು ಭೂತ ಉಂಡು ಆ ಪದ್ಯ ಮರ್ಪುಚಿ ಥ್ಯಾಂಕ್ ಯು ಸೋ ಮಚ್ ಗುಡ್ಡೇದ ಭೂತ ಬಕ್ಕ ದುರ್ಗಾ ಪ್ರಸಾದ್ ಬಕ್ಕ ಶಾಂತ ಸಿಸ್ ಚರು ಆಂಡ್ ಆ ಗುಡ್ಡೆದ ಭೂತ ತೂನಗ ಒಂಜಿ ಪದ್ಯ ಎನ್ನೆನು ಮಾರ್ರೆ ಗುಡ್ಡೆದ ಭೂತ ಫಸ್ಟ್ ಬರ್ಪಿನಿ ಒಂದೆಕ್ ಲೈವ್ ಇತ್ನೆಟ ಒಡಿಪೋದಿತ್ತೀನಿ ಗುಡ್ಡೆದ ಭೂತ ಇರು ಗುಡ್ಡೆದ ಭೂತ ದಾಲ ಪಾತೆರ್ಜಿ ಎಂಡ ದಾನೆ ಪಾತೆರ್ಜಿ ದುರ್ಗಪ್ರಸಾದ್ ದಾದ ತಿನ್ರಿ ಚಾಕ್ ಶಾಂತ ದಿಸ್ ದಾದ ಉರ್ದು ದೋಸೆ ಅತೆ ಶಾನ್ಸಿಸ್ ಯಾನ್ ಪೋಸ್ಟ್ ಶೇರ್ ಮಲ್ತೆ ಅವು ಟುಗೆದರ್ಗ್ ಪೋಂಡ ಇಜ್ಜ ಗೊತ್ತಜ್ಜಿ ದೋಸೆ ಪನೊಂದುಲ್ಲೇರ್ ಒಂದು ಸ್ಕ್ರೀನ್ ತೂನ ಟುಗೆದರ್ ಲಕ ತೋಜುಂಡ ಶಾಂತ ಸಿಸ್ ಇಜ್ಜತೆ ಯಾನ್ ಟುಗೆದರ್ ಪಂದ್ ಒಂದು ಕೊರ್ದಿತ್ತೆ ಲಿಂಕ್ ಸರಿ ಬಾಯ್ ದುರ್ಗಾಪ್ರಸಾದ್ ಹೌದಾದೆ ಅರ್ಧ ಫೋಟೋ ಉಪ್ಪುನಿ ಬರಿಟಿತ್ತಿನ ಕಲ್ನ ಏರವು ಓಪಿಂದನೆ ಬೇಲೆಂಡೆ ತೋಜುಂಡು ಸಿಸ್ ಟುಗೆದರ್ ಅಂದ್ ಗೊತ್ತಪ್ಪುಡೆ ಕಿರಣ್ ಬತ್ತೆರ ತುಕ ಕಿರಣ್ ಬರ್ಪೆ ಅಂತೆರತೆ ಏನು ಒಂದು ಏನನಿಕ್ ಶೇರ್ ಮಲ್ದೆ ಹಾ ಅಂದೆ ಮದಿಮೆ ಆಪಿನ ಪೊಣ್ಣ ಅರ್ಧ ಮಾತ್ರ ತೋಜುಂಡು ಗೊತ್ತಾಪುಜಿ ಸರಿ ಮೋನೆ ಗೊತ್ತಾಪುಜಿ ಕಿರಣ್ ಪೂ ಪನೊಂದುಲ್ಲೆ ಡ್ಯೂಟಿ ಉಂಡು ಓಕೆ ಓಕೆ ದುರ್ಗಾಪ್ರಸಾದ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತ ಸಪೋರ್ಟ್ ಮಲ್ತುದು ಲೈಕ್ ಕೊರ್ನಿಕ್ ಥ್ಯಾಂಕ್ ಯು ಕುರ್ಸೋದಿತ್ತನ ಮಧ್ಯಾಹ್ನ ಬಲೆ ರಡ್ಡರೆಕ್ ಬಲೆ ಇತ್ತೆ ಡ್ಯೂಟಿ ಪೋಂಡ ರಾತ್ರಿ ಬೈಯರ್ ಬರ್ಪಿನ ಮತ್ತೆ ಇನ್ನು ಕಾಣೆ ಪೋಂಡ ಎಲ್ಲ ಕಾಣೆ ಬರ್ಪೀನ ಅಂಚ ಪುರಪ್ಪುಡತೆ ಇನಿ ಮಧ್ಯಾಹ್ನ ಪೋಂಡ ಎಲ್ಲ ಮಧ್ಯಾಹ್ನ ಬರ್ಪೀನಿ ಪಾಡ್ಗ ಪೊರ್ಲು ಪಿಕ್ ಮನೊಂದುಲ್ಲೆರ್ ಓಕೆ ಓಕೆ ಪಾಡ್ಲೆ ಎಂಕು ತೂಪ ಪಾಡ್ಲೆ ಹೇಮಂತ್ ಬತ್ತೆರ್ ಹಾಯ್ ಹೇಮಂತ್ ಚಾ ಪರಿಯರ ಗುಡ್ಡೆದ ಭೂತ ಉಂಡಿ ಗೊಡ್ಡು ಪನೊಂದುಲ್ಲೇರ್ ಚಾಣಕ್ಯನ ಸೂಪರ್ ಪಂದ್ ಉಡುಪಿಡ್ ಉಲ್ಲೆ ಕುಂದಾಪುರಡ್ ಪೋಪಿನನ ಉಡುಪಿಡುಲ್ಲರ ಕುಂದಾಪುರ ಪೋಪಿನ ಓ ಅಂಚ ಓಕೆ ಓಕೆ ಬಸ್ಸುಟ್ಟೆ ಉಳ್ಳಾರ ಓ ಮೈ ಗಾಡ್ ಬಸ್ಸುಟಿ ಲೈವ್ ತುಪ್ಪಿನ ಯಪ್ಪಾ ಚಾನ್ ವಂಡರ್ಫುಲ್ ಫ್ಯಾಂಟಾಸ್ಟಿಕ್ ಪನೊಂದುಲ್ಲೆರ್ ಗುಡ್ಡೆದ ಭೂತ ಉಂಡಿ ಪನೊಂದುಲ್ಲೆರ್ ಗುಡ್ಡೆದ ಭೂತ ದಾಲ ಬೇತೆ ಪಾತೆರ್ಲಿ ಗುಡ್ಡೆದ ಭೂತ ಎಡ್ದಾನೆ ಮನೆ ಪೂಜಾರ್ ಫ್ಯಾಬ್ಯುಲಸ್ ಪನೊಂದುಲ್ಲೆರ್ ಶಾಂತಕ್ಕ ಹಾಯ್ ಪನೊಂದುಲ್ಲೆರ್ ಹೇಮಂತ್ ಹಾಯ್ ಹೇಮಂತ್ ಪನೊಂದುಲ್ಲೆರ್
ಹೇಮಂತ್ ಯಾನ್ ಬರ್ತೀವಿ ವಿಡಿಯೋ ಪಾಡ್ದಿತ್ತೆ ಕ್ಲಿಯರಾ ವಿಡಿಯೋ ಫುಲ್ ತುಳಿಯವ ಹೇಮಂತ್ ಕುಮಾರ್ ಬರ್ತೀವಿ ವಿಡಿಯೋ ಪಾಡ್ದಿನ ಕ್ಲಿಯರಾ പോയരാ ಒಲ್ಪ ಉಳ್ಳಾರ ಯಾನ್ ಇಲ್ಲಡೆ ಉಳ್ಳೆ ಬಾರ ಮೂಲೆಲ್ಲ ಈಟ್ ಸೀಟ್ ಪಲ್ಲ ಸೀಟ್ ಇಲ್ಲು ತೋಜುಂಡು ಒಲ್ಪೊಲ್ಲರ್ಕೇನ್ ವಾರ ಹಾ ಬಸ ತುಳ್ಳ ಈರ್ ಒಂಜಿ ತುಳುನಾಡುದಾರತೆ ಅಂಚ ಈರ್ ಒಂಜಿ ಸಪೋರ್ಟ್ ಮಲ್ಪುಗ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಥ್ಯಾಂಕ್ ಯು ದುರ್ಗಾ ಪ್ರಸಾದ್ ಥ್ಯಾಂಕ್ ಯು ಸೋ ಮಚ್ ಪಾತೆರ್ಂಡ ಗೊತ್ತಾಪುನಂದೆ ಸಿಸ್ ಐಕ್ ಪಾತೆರ್ಜಿ ಸಿಸ್ ಭೂತ ಅವ್ವೇ ದಾಯ ಪಾತೆರ್ಜಿ ಕೇನ್ಯಾನ್ ಗುಡ್ಡದ ಭೂತ ಮಲ್ಲ ಮಲ್ಲ ಮನೆ ಮಲ್ಲ ಇಲ್ಲ ಅತ್ತಿ ಎಲ್ಲಿ ಇಲ್ಲ ಅವ್ ಸೀಟ್ ತೋಜು ಮಲ್ಲ ಓಲು ಇಲ್ಲಿ ಮಲ್ನಾಳ ಯಾನ್ ಯೂಟ್ಯೂಬ್ಗೆ ಬೈದೆ ಮಲ್ಲ ಇಲ್ಲಡೆ ಆರಾಮ್ಸೆ ಕುಂತ್ರೆ ಭೂತ ಮಾತಾಡಲ್ಲ ಮೋಕ್ಷ ಕೊಡುತ್ತೆ ನಮ್ಮಿದವರಿಗೆ ಹೌದು ಹಾಗೆ ಭೂತ ಇದೆ ಇತ್ತೆ ತುಳಿ ಇತ್ತೆ ಪಾತಿ ಉಂಡವು ಗುಡ್ಡದ ಭೂತ ಎಲ್ಲಿರುದ ಗುಡ್ಡದ ಭೂತ ನೀನು ಹೇಮಂತ್ ದಾದೆ ಟುಸ್ಸು ಡುಸ್ಸು ಬಾಯ್ ದುರ್ಗಾ ಪ್ರಸಾದ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಮನ್ಪುಂಡು ಮಲ್ಲ ಇಲ್ಲ ಅಂದ್ ಮನ್ಪುಡೆ ಕಾಸ್ ಬರ್ಚ ಮಾರ ಮನ್ಪುಡು ಪಂಡ ಇತ್ತೆರಪ್ಪ ಮಲ್ತಾಪುಡ ಅತ್ಗೆ ಒಂಜಿ ಮಲ್ಲ ಇಲ್ಲ ಮನ್ಪುಡು ಅಯ್ಯೆ ಏತ್ ಬೋರ್ಡ್ ಗೊತ್ತ ಲಕ್ಷ ಬೋರ್ಡ್ ಐಕ್ ಏರ್ ಮಲ್ತಿನ ದೋಸೆ ಹೇಮಂತ್ ಗುಡ್ಡೆದ ಭೂತ ಅಂಗಿ ದೋಸೆ ಈರ್ ಮಲ್ತಿನಿ ಹೇಮಂತ್ ನಿನ್ ದೋಸೆ ಮಲ್ತಿನ ಹೇಮಂತ್ ಜಪ್ಪುಜಿ ದೋಸೆ ಚಪಾತಿ ಪೂರ ಹೌದಾ ಅದಿಕ್ ಪನ್ಪೇರು ಓ ಮೈ ಗಾಡ್ ಅಮೆಜಾನ್ ಕಾಡಿನಲ್ಲಿ ಅಲ್ಲಿ ದೊಡ್ಡ ದೊಡ್ಡ ಫೆರ್ಮರ್ ಇದೆ ಅಮೆಜಾನ್ ಕಾಡಿನಲ್ಲಿ ದೊಡ್ಡ ದೊಡ್ಡ ಹೆಬ್ಬವೆಲ್ಲ ಇದೆ ಮಾರ ಮೆಲ್ಲ ಗುಡ್ಡದ ಭೂತ ಅಡೆಗೆ ದಾಯಪೋತೀನಿ ಅಮೆಜಾನ್ ಕಾಡುಗೆ ಮೂಲ್ ನಮ್ಮ ಕೈತಲ್ ಒಲ್ಲ ಕಾಡಿಜ್ಜ ಅಂದ್ ಶಾನ್ಸಿಸ್ ಅಡೆ పోతుంది ಅಮೆಜಾನ್ ಕಾಡು ಅವ್ಳು ನೆಟ್ವರ್ಕ್ ತಿಕ್ಕಿನಾವಲಿ ಮಾತ್ರ ಎನ್ನಲ ಇವುದ ನೆಟ್ವರ್ಕ್ ಇಪ್ಪುಂಡು ಅಡೆ ಬುಟ ಪೋತುನ ಅಂತೆ ನೆಟ್ವರ್ಕ್ ಕಾಸು ಮಲ್ಪುನತ್ತ ಇಲ್ಲು ಮಲ್ಪುನಕ್ಕ ಅಯ್ಯೋ ಕಾಸು ಇತ್ತದಿ ಇಲ್ಲ ಪಿನ್ ಮಾರ ಈ ಒಂಜಿ ಮಂಗನ್ ಗೊತ್ತುಲ ಹೇಮಂತ್ ಮಂಗಲಕನೇ ಮಲ್ಪುಡು ಕಾಸು ಇತ್ತಂಡತೆ ಇಲ್ಲ ಆಪಿನಿ ಕಾಸು ಇಜ್ಜಂಡ ಒಡು ಇಲ್ಲ ಶಾನ್ಸಿಸ್ ಸಪೋರ್ಟಿಗೆ ಹೇಳಿದ್ದಾರೆ ಥ್ಯಾಂಕ್ ಯು ಶಾನ್ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಹೇಮಂತ್ ಬೊಕ್ಕ ಆಪುಂಡು ಕಾಸು ಪಾಂಡ ಅವು ಲೇಪುಂಡು ಬಕ್ಕ ಆಪುಂಡು ಇಲ್ಲು ಕಾಸುಡು ಪಂಡ ಅವು ಲೇಪುಂಡು ಅಂದಂದು ಕಾಸು ಪಂಡ ಅವು ಲೇಪುಂಡು ಆಂಡ ಬೋಡದ ಕೈಟ್ ಒಂತೆ ಒಂಜಿ ಇಲ್ಲು ಒಂಜಿ ಫೌಂಡೇಶನ್ ಪಾಡ್‌ಲಲ ಐಕ್ ಒಂತೆ ಬೋಡತೆ ಹೇಮಂತ್ ಕಾಸು ಇಜ್ಜಿಂಡ ಆಪುಜಿ ಮಾತ್ರ ಕುಡುಕ ಜಾಣ ಕುಣಿಯುತ್ತಲಿದ್ದನು ಕಾಲಿಗೆ ಬಿದ್ದೋರ ತುಳಿಯುತ್ತಲಿದ್ದನು ಸಂಘ ಮಾತ ಉಂಡು ಸಂಘ ಮಾತ ಇಜ್ಜಿ ಯಾನ್ ಸಂಘ ಪೂರ ಇಜ್ಜಿ ಈ ರವೆನ್ ಸಂಘ ಪನ್ಪಿನ ಆ ಸಂಘ ಇಜ್ಜಿ ಹೇಮಂತ್ ಮಹಾರಾಜೆ ತೋಜುಂಡು ಅಂದ್ ಹೇಮಂತ್ ಮಹಾರಾಜೆ ತೋಜುಂಡು ಎಂಕ್ ಡೌಟ್ ಐಕೆ ಬನ್ನಿ ಮಲ್ಲ ಇಲ್ಲು ಕಟ್ಟೋಡು ಸುಲಭ ಅನ್ನಿಂದ್ ಹೇಮಂತ್ ನಮ್ಮಿನಕ್ಲೆಗ್ ಇಂಗು ಕೊರ್ಪೆಗ್ ಆಪುವೆ ಪನೊಂದುಲ್ಲೆರ್ ಓಕೆ ಕಾಸು ದೇಪುಂಡು ಅತ್ತ ಓಲ್ ದೆಪ್ಪುಂಡು ಕಾಸು ಇತ್ತ್ಂಡ ದೆಪ್ಪುನತ ಕಾಸು ಇಜ್ಜ ಅವನದು ಓಲುಂಡು ಕಾಸು ಇಜ್ಜಪ್ಪ ಇತ್ತದ ಕಾಲಡ್ ಕಾಸು ಇಜ್ಜಿಂಡ ದಾಲ ಆಪುಜಿ ಅತೆ ಶಾನ್ಸಿಸ್ ಯಾನ್ ಉಳ್ಳೆ ಶಾಂಗಡ್ ಈರುಪ್ಪಡ್ ಸಂಗಡ್ ಈರ್ ಸಂಗಡ್ ಇತ್ತಂಡ ಈರ್ ಲೋನ್ ದೆತ್ತಿ ಯಾನ್ ಕಟ್ಟೆರೆ ಆಪುನ ಕಾಸು ಅತ್ ಇಲ್ಲು ಕಟ್ಟೆರೆ ಆವುಂಡ ಕಂಡೋಡಾತೆ ಮೋಡಿ ಕಂಡರೆ ಭೂಮಿ ಅತೆ ಈ ಬೇರ್ ಸಂಗಡುಲ್ಲೆರ್ ಬಂದು ಯಾನ್ ಹಿಂಕಿಲ್ಲು ಕಟ್ಟೆರೆ ಆವುಂಡ ಕಾಸು ಮುಖ್ಯ ಇತ್ತೆ ಅಂದಿ ಶಾನ್ಸಿಸ್ ಕಾಸು ಮುಖ್ಯ ಕಾಸು ಇಜ್ಜಂದೆ ಕೈಟ್ ದಾಲ ಇಜ್ಜಂದೆ ಒಯ್ಕಲ ಜಪ್ಪರೆ ಬಲ್ಲಿ ಅತ್ ಪನ್ಪಿನ್ ಬೊಕ್ಕ ನಮಗೆ ಮಂಡೆ ಬೆಚ್ಚ ಸ್ಟಾರ್ಟ್ ಆಪುನ ಐದು ದುಪ್ಪುನಗ ಕಟ್ಟುನು ಅತೆ ಮಂಡೆ ಬೆಚ್ಚ ಗಿಂಡಿ ಬೆಚ್ಚ ಎರೆಗಾವ್ ತುಪ್ಪುನಗ ಕಟ್ಟುನು ಇಜ್ಜಂಡ ಪೂರ ಮನಿ ಇಪ್ಪನೆ ಕುಲ್ಲುಂಡು ಈರ್ ದಾದ ಒಂಜಿ
ಒಂಜಿಕ್ಲ ಇಜ್ಜರಕ್ಕ ಯಾನ್ ಇಜ್ಜಿ ದಾಯಿ ಪೊಕ್ಕಡಿ ಏನಲ್ಲ ಗಲಾಟೆ ಗಿಲಟೆ ಪುರ ಅಪುರ ಗಲಾಟೆ ಗಿಲಟೆ ಪುರ ಬೇರೆ ಯಾನೆಕ್ ಒಯ್ಕ್ಲಿಜ್ಜವು ಕೆಲವೇರು ನೀತೆ ದೆಪ್ಪುವೆರು ಐತೆ 10 ಜನ ನಮ್ಮ ಸಂಗಡ ಇತ್ತಂಡ ಕೆಲವರು ಕಾಸು ತೆಪ್ಪೇರು ಕೆಲವರು ಕಟ್ಟುನೆ ಇಜ್ಜಿ ಅಪುರ ಮಂಡೆ ಬೆಚ್ಚದ ಬೇರೆ ಬೊಕುಡು ಅಕಲ ಮಿತ್ ನಮ ನೆರ್ಪಿನಿ ಐಕ್ ಪುರ ದಾಯಿ ಪೊಕ್ಕಡೆ ಮನಸ್ತಾಪ ಐಕ್ ಸಂಗನೆ ಬರ್ಚಿ ಸೂಪರ್ ಲೈವ್ ಸಿಸ್ಟರ್ ಪನೊಂದುಲ್ಲೆ ಭೀಷ್ಮ ಟಿವಿ ಅವರು ಬಂದ್ರು ಹಾಯ್ ಭೀಷ್ಮ ಟಿವಿ ಅವರು ವೆಲ್ಕಮ್ ಲೈವ್ಗೆ ಒಂದು ಲೈಕ್ ಕೊಡ್ತಿದ್ರೆ ಲೈಕ್ ಕೊಡಿ ಸಂಗಡ ಲೋನ್ ಪೂರ ತಿಕ್ಕೊಂಡತೆ ಅವೇನು ಪನ್ಪುನಾರ ಅಂದಂದ ಅವೇನೇ ಪನ್ಪುನು ಅವೇನ್ ಪನ್ಪುನಾರು ಸ್ವಸಹಾಯ ಸಂಘ ಪುರ ಉಂಡತೆ ಐಟ್ ಇಜ್ಜರ ಆಕೆಂಡು ಐಟ್ ದೆಪ್ಪರೆ ಅಂದ್ ಐಟ್ ದೆತ್ತಿನ ಕಟ್ಟುನ ಬೇರೆ ಏರೆಗಿ ಕಟ್ಟೋಚ್ಚ ನಮ್ಮ ಶಾನ್ಸಿಸ್ ಸಪೋರ್ಟಿಂಗ್ ಅಂದಿದ್ದಾರೆ ಥ್ಯಾಂಕ್ ಯು ಶಾನ್ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಕಿರಣ್ ಬರ್ಪುಜೆರ ಆದತಿ ಟುಗೆದರ್ ಪಾಡ್ದೆ ಬತ್ತೆಡ ಬರ್ತೆ ಏಮಂತ ಟುಗೆದರ್ ಬರ್ಪಾರ ದೀಪುಜೆ ಕಾಸು ದೆಪ್ಪುಜೆ ಕಾಸು ಕಟ್ಟುಡು ಕಾಸು ಕಟ್ಟುಡು ದೆಪ್ಪುಣದೆ ಕಾಸು ಕಟ್ಟೆಲ್ಲ ಬೋಡತೆ ಇಂತೆ ಪೂರ ಗೋಲ್ಮಾಲ್ ಆಪುಣತೆ ಪೊಕ್ಕಡೆ ಸಂಘ ಅಂದಂದು ಪೊಕ್ಕಡೆ ಸಂಘ ಅತಿ ಕೆಲವೇ ರೈಟ್ ಎಡ್ಡೆ ಆತೀರಿ ಹಾಯ್ ಕಿರಣ್ ಹಲೋ ಎಂಡ ಕೆಂಡಿ ಕೆಂಡಿ ಬತ್ತರತೆ ಯಾರು ಬರ್ಪುಜರ ನಿಂದೆ ಬಕ ಚಾಂಡೆ ಚಾ ನನ್ನ ನೋಡಿ ತಿಂಡಿ ತಿಂತೆ ನಾನು ಕಡ್ಲೆ ಓ ಕಾಬಲ್ ಕಡ್ಲೆ ತಿಂತೆ ಕಾಬಲ್ ಕಡ್ಲೆ ತಿಂತೆ ಕಡ್ಲೆ ತಿಂಪಿನಾ ಹಾ ಭೂತ ಬೈದ್ಯ ನಮ್ಮ ಮೂಲ್ ತುಲಿ ಗುಡ್ಡದ ಭೂತ ಬಜ್ಜಿ ಹಾಯ್ ಬರ್ರಿ ಬೇರೆ ಭೂತ ಶಾಂತ ಸಿಸ್ ಶಾಂತ ಸಿಸ್ಟರ್ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಮಾರ್ನಿಂಗ್ ಶಾಂತ ಸಿಸ್ ಥ್ಯಾಂಕ್ಸ್ ಅವೇ ಲೈವ್ ಕೇಂಡಿ ಪಡ್ನಕ್ಕೆ ಕಿರಣ್ ಪಾತಿರ್ಲಿ ಕೇಂದ ಬಾಯ್ ಬಂದಲ್ಲಿ ಮತ್ತೆ ಕಿರಣ್ ಬೈದಿರ್ ಪಾತಿರ್ಲಿ ಒಳಿ ಬಲಿಪುಡು ಬೊಕ ವಿಶೇಷ ಸೌಂಡ್ ಮಸ್ತ್ ಮಾರ ಬೊಕ ವಿಶೇಷ ಓ ವಿಶೇಷ ಪನೋಡು ಕಿರಣ್ ವಿಶೇಷ ಪನೋಡು ಈರ್ ಪನೋಡು ಇಲ್ಲೇ ಇದ್ದೀನಿ ವೆಲ್ಕಮ್ ನಿಮ್ಮನ್ನು ಸ್ವಾಗತಿಸುತ್ತಿದ್ದೇವೆ ನಾವು ನಮ್ಮ ಲೈವಿಗೆ ಥ್ಯಾಂಕ್ ಯು ಬೇಲೆ ಉಂಡು ಬೇಲೆ ಇತ್ತು ಒಂಚೂರು ಗೆಸ್ಟ್ ಪಾತಿರ చేయమంತ ಒಡೆ ಬಲಿಪುಂಡು ನಮ್ಮ ಉಪ್ಪುನಿ ಮೂಜಿ ಜನ ಗುಡ್ಡದ ಬೂತಲ ಪೋಂಡು ತೋಜೋಡು ಸಂಗೀತ ಓ ಸಂಗೀತ ಮುಕ್ಕಾಲು ಮೂಜಿ ಗಳಿಗೆದೆ ನಿಕ್ ಬಂಗ ಆದಿಪ್ಪು ಆಯ್ನಾತ್ ಬೇಗ ಮೋನ ಆದು ಖುಷಿ ಟಿಪ್ಪುಲ ಥ್ಯಾಂಕ್ ಯು ಸೋ ಮಚ್ ಗುಡ್ಡದ ಬೂತ ಥ್ಯಾಂಕ್ ಯು ಪಾತಿರ್ಲಿ ಕಿರಣ್ ಸಂಸಿದ್ರೆ ಪಾತಿರ್ಲಿ ತಿರುಗಿ ಟೈಮ್ ಪಾತಿರ್ನ ಶಾಂತ ಸಿಸ್ ನೆಕ್ಸ್ಟ್ ಇಯರ್ ಜಾಯ್ನ್ ಅಲ್ಲವೇ ಬರಡಿ ಅತ್ತ ಬರ್ರ ಆಪುಂಡತ್ ಆಪುಣ ಮೋನೆ ತೋಜಂದೆಲ್ಲ ಬರೋದಿ ಅತೆ ಈ ರೈಟ್ ಇದೆ ನಾ ಪೋಸ್ಟ್ ಒಂದು ಮಲ್ತಿನತೆ ಅಂದಂದು ಐಕ್ ಗಿಫ್ಟ್ ಬೋರ್ಡ್ ಅಂದ್ ಇಜ್ಜತ್ ಐಕ್ ನಾಲೊಂದು ಸಬ್ಸ್ಕ್ರೈಬ್ ಬಡ್ಚಿ ಐಕ್ ನಾನು ಬಡ್ಚ ಅಂದತೆ ಜಾಯಿನ್ ಅವಲೆ ಕೊಡ್ತೀಯ ಎಂಕ್ ಬೋರ್ಡ್ ಅವು ಬೋಲ್ನಾಥ ಐಡಿಡ್ಲ ಬರಲ್ಲಿ ಹಾ ಅಂಚ ಒಯ್ಟ್ಲ ಬರೋಡ ಒಟ್ಟು ಒಂದು ವೈಟ್ ಒಂದಿತ್ತು ನಾನು ಸಪೋರ್ಟ್ ಐಡಿ ಅವಡು ಅವಡು ಹೋಗೊಂಡಿತ್ತು ಚಾನಲ್ ಇತ್ತು ನಾಳತೆ ಬಕ ವಿಶೇಷ ಪೂರ ಇರ್ ನಾನು ಒಂಜಿ ಬರ್ಸ ಬರಂದಿಲ್ಲ ಕಾತುನು ಅವ್ರು ಬರ್ಸ ಬರೊಂದುಂಡೆ ಇಜ್ಜಿ ಬರಂದಿಜ್ಜಿ ದುಂಬು ಎಲ್ಲೆಪ್ಪನಾಗ ಶೋಕ್ ಇತ್ತನು ಅಯ್ಯೋ ಒಮ್ಮೆ ಇರುವಾಗ ಸ್ಟಾರ್ಟ್ ಆತಿನ ಬರ್ಸ ಒಂದನಾಗ ಮಾರ್ನಮ್ಮಿ ಮುಟ್ಟ ಅನಾಗ ಬಿಡೊಂದಿತ್ತನು ಇತ್ತೆ ಇನಿ ಇತ್ತೆಗೆ ಬರ್ಸಜ ನೆಡ್ಡೆಂಡು ಇಜಿನಿ ಬರ್ಸದ ಶಬ್ದಡು ಉಂಡತೆ ಗಾಡಿದ ಶಬ್ದ ಪೂರ ಕೇನುಜಿ ಪಾತೆರ ನಮ್ಮ ಕಾಬೂಲ್ ಕಡ್ಲೆ ಶಾಂತ ಸಿಸ್ ಎನ್ನ ವಾಯ್ಸ್ ಇರ ಮೂಜಿ ನಾಲ್ ಸತಿ ಕೇಂದರತ್ತೆ ಎನ್ನ ಲೈವ್ ಇಡ್ಲ ಕೇಂದೆ ಕೇಂದೆ ಶಾಂತ ಸಿಸ್ ಫಸ್ಟ್ ಕೇಂದ್ರ ಅಂದತೆ ಶಾಂತ ಸಿಸ್ ಓಲೆ ಟುಗೆದರ್ ಪಾಡ್ರೆ ಅಂತೀರಿ ಬೈಜ್ಜೇರು ನಾನ್ ಬರ್ಪೆ ಬಂಡ ಬರ್ಪೇನೆ
ಪಾಡ್ನಿ ಈಗ ರಪ್ಪನೇನೆ ಪಾಡಿ ಪಾಡೋದು ಬಕ್ಕ ಹೊರ ಲಿಂಕ್ ಶೇರ್ ಮಲ್ಪನ ಪೋಯೆ ಲಿಂಕ್ ಶೇರ್ ಉಂಡು ಆಪಿನಿ ಇಜ್ಜಿ ಐಟು ತೋಚ್ಕೋಣೆ ಇಜ್ಜಿ ಪೂರ ತೋಚ್ಕೋಂಡು ಆ್ಯಪ್ ಒಂದು ನಮ್ಮ ಪೋಸ್ಟ್ ತೋಚ್ಪೋಜಿ ಬಕ್ಕ ನೆಕ್ಸ್ಟ್ ಪಿರ ಬಂದಾಗ ತಿಕ್ಕುಂಡು ಅಂಚ ಪಾಡಿ ಮೂಲ್ ಜೋರು ಬೊಲ್ಲ ಕಿರಣ್ ಬ್ರೋ ಪನ್ನೊಲ್ಲೆರ್ ಅಂದ್ ಸಿಸ್ ಪನ್ನೊಲ್ಲೆರ್ ದಾದ ತಿಂದರ್ ಕಿರಣ್ ಬ್ರೋ ಏನೊಂದುಲ್ಲೆರ್ ಅವಾಂಡ ಪೋವಡ್ಚಿ ಏಮಂತ್ ಪೋಯ್ನಿ ತೋಜೊಡತಿ ಗುಡ್ಡೆದ ಬೂತಲ ಪೋಂಡ ಮುಲ್ಪೈತೆ ಬರ್ಸ ಉಂತುದುಂಡು ಆನಂದ್ ಮೂಲು ಇನ್ನಿಲ ಬರ್ಸ ಇಜ್ಜಿ ಮುಲ್ಪ ಬೊಕ ಶಾಂತ ಸಿಸ್ ಈರ್ದಾದ್ ತಿಂತಾರ್ ಮುಂಚೆನೊಲ್ಲೆರ್ ಅಲ್ಲ ಎಲ್ಲ ತೋಜತೆ ಈರ್ನ ಪೇಸ್ಟ್ ಒಜಾಲಿ ಕಿರಣ್ ಬ್ರೋ ಪನೊಂದುಲ್ಲೆರ್ 2000 ಆಡು ಬೊಕ ಉಂದೇ ಮೇರ್ನ ಚಾನಲ್ ದ ತೋಜ್ಪಾವೆ ಏತ ಆವಡು 2000 ಆಡು ಬೊಕ್ಕ ಹಾ WH ಆವಡ 2000 WH ಗೋಡಿ ಸಬ್ಸ್ಕ್ರೈಬ್ ಆವಡನ್ ಇದು ಏತ ಆಂಡ್ ಎನ್ನೈತೆ ಆಜಿನ ಉತ್ತ ಎಲ್ಪನ ನಲ್ಪನ ತನ್ನ ಹಾ ಈರು ಫಸ್ಟ್ ಬತ್ ಮೂಲ ಹಾಯ್ ಪಂತ ನೆಡೆ ಪಾಡ್ದ್ರಿ ಅ ಜನ ಎರ್ಲೆಜ್ಜಿ ನಮ್ಮ ಪೂರ ಕನೆಕ್ಟ್ ಆತಿನಕ್ಲೆ ಪುನತಿ ಹಾ ಜನ ಇಜ್ಜಿರತ ಮಾರ್ರೆ ಜನ ಇಜ್ಜಿ ಬಾರಿ ಬಂಗ ಉರ್ದು ದೋಸೆ ಕಿರಣ್ ಬ್ರೋ ಪನೊಂದುಲ್ಲೆರ್ ಇದ ಪೇಸ್ಟ್ ತೋಜ್ಪಾವೆರ್ 2000 ಆವಡ್ಗೆರ್ ಸಬ್ ಕಿರಣ ಬೇಗರು ಸೀತದು ಬೇಲೆ ಮಲ್ಪು ಯಾನ್ನ ನಿನ್ನ ಪಿರವುಲ್ಲೆ ಬೇಗರ್ ಸೀಂತದ ಬೇಲೆ ಮಲ್ಪು ಯಾನ್ ನಿನ್ನ ಪಿರವುಡು ಉಲ್ಲೆ ಪನ್ಪುನು ಗುಡ್ಡೆದ ಬೂತ ಭೂತ ಎನ್ನ ಬೆರಿಟತ ಎನ್ನ ಎದುರು ಇತ್ತನಲ್ಲ ದಾಲ ಪೋಡಿಗೆಜ್ಜಿ ಭೂತ ಎಂಕು ಮಾತ್ರ ಮೋಡಿಗೆ ಎದುರಿತ್ತದ ಈಶ್ವರ ದೇವ್ರನ ಭಕ್ತ ಹಾ ಇದು ಈಶ್ವರ ದೇವರ ಭಕ್ತಿ ಅದೆ ಅಂಚೆ ಪುದರ ಅಂಚೆ ದೀಪಿನ ಅದೇ ಭೋಲೆನಾಥ್ ಬಾಬಾ ಬರೋದು ಭೂತದ ಅಮ್ಮೆರ್ಗಲ ಪೋಡಿಜಿ ಈಶ್ವರ ದೇವರ ಪದ್ಯ ಬಲ್ಲಿದಕ ದಾದ ಅಚಿಂಗೆತ್ತಾರ ಓ ಹಚಿಂಗಗೆತ್ತಾರ ಅಂದ್ ಯಾನ ಅತ್ ಕಣ್ಣೊಂಜಿಲಕ ಮಂತಾರ ಅಂಚ ಎಲ್ಲ್ಯ ಮಂತಾರ ಅಂದ ಕಣ್ಣೆಲ್ಯ ಯಾನ್ ಕೇನು ಜೈಕ್ ಪನ್ನಿ ಇಚ್ಚಪ್ಪ ಎಂತ ಪಟ್ಟದೆ ಭೂತ ದಾದ ನೆತ್ತರ್ ಬರಂಡ ದಾದಿ ಭೂತ ನೆತ್ತರ್ ಬರಂಡ ಇಜ್ಜಿ ಮೆಸೇಜ್ ಮಸ್ತ್ ಪಾತಿರ್ವೆರ್ ಇಂಚ ಪಾತಿರುಜೆರ್ ಅಂದಂದು ಪಾತಿರುಜೆರ್ ಅರೆ ಒಂಜಿ ಆಸಕ್ತಿ ಇದೆ ಬರ್ಪಿನ ಟುಗೆದರ್ ಲೈಫ್ ಅಂಚ ಒಂಜಿ ಟುಗೆದರ್ ಲೈಫ್ ಪಾಡ್ಂಡ್ ಏನ ಬರ್ಪಿನ ತೋಜಿ ಮರ ಜನ ಇಜ್ಜತೆ ಕಮ್ಮಿ ಜನ ಇತ್ತನ ಗೊತ್ತಾಪುಜಿ ಪಾತೆರ ತಿಕ್ಕಿ ಒಂಜಿ ಪದ್ಯ ಬಲ್ಲಿದಕ ದಾದ ಪದ್ಯ ದೇವೇರ್ನ ಇದು ಶಿವದೇವರನ ಭಕ್ತ ಇರತ್ತ ದೇವರ್ನ ಪದ್ಯ ಗೊತ್ತು ಎಂಕ್ ಮಕ್ಕ ಪಿಕ್ಚರ್ ಗೊತ್ತುಂಡ ಪಿಕ್ಚರ್ ದಾಯಡ್ ದುಮ್ಮು ಗೊತ್ತುಜಿ ಪೂರ ಅರ್ಧ ರೆಡ್ ಲೈನ್ ಲ ಗೊತ್ತುಜಿ ಈರ್ನಲ್ಲಕ ಸಿಂಗರ್ ಅತ್ತಾನ್ ಈರಣ್ಣ ಮೂವಿ ಹೀರೋಯಿನ್ ಅತ್ತ ಎಂಕುಲು ಓಲ ಸಿಂಗರ್ ಅತಿ ಈರಣ್ಣ ಮೂವಿ ಹೀರೋಯಿನ್ ಅತ್ತ ಏಮಂತಾನೆ ಕೊರ್ಲೆ ಪರ್ದು ಗುಡ್ಡೆದ ಭೂತ ಹೇಮಂತ್ ನಾಪುಜಿಯ ಗುಡುಗು ಹೇಮಂತ್ ಪೋಯಿ ಸಂದಿರ್ತದಲ್ಲೇ ಅಯ್ಯೋ ದೇವ ಎನ್ನ ಕೊರ್ತುವೆ ಎನ್ನ ನೆತ್ತರ್ ಆರಗ ಆಪುಜಿ ಭೂತಗ್ ಅವು ಇದಾನೆ ನೆತ್ತ ಚೀಪೆ ಅಯ್ಯೋ ದೇವ ಚಾನ್ಸ್ ಇತ್ತೆಂತದಲ್ಲೇರು ಪ್ರೀತಿ ಸಿರ್ಸ್ ಒಡೆ ಲಿಂಕ್ ಗಳ ಪುರ ನೆನಪಿ ಇಜ್ಜಿ ಮಾತಾರೆ ನಾನ ಸೆಂಡ್ ಮಲ್ಪೊಲಿ ಇಜ್ಜಾತೆ ಹಾ ಪೋಸ್ಟ್ಕ್ಲ ಪಾಡೊಲಿ ಬೊಕ್ಕ ವಾಟ್ಸಪ್ ಉಂದೆಕ್ಕೊಲ್ಲ ಪಾಡೊಲಿ ಅಂದ ಅವು ಇಷ್ಟ ಪುಜಾಂದ ಇತ್ತೆ ನಮ್ಮ ಹ್ಯಾಂಡ್ ಟುಗೆದರ್ ಲೈವ್ ಎಂಡಿಂಗ್ ಮುಟ್ಟ ಪೋಪೆ ಎಂಕ್ ಪೋಸ್ಟ್ ಪಾಡ್ ನೆಟ್ಟ ಫ್ಲಾಪ್ ಆಪೆ ದಾದಿ ಲಾಸ್ಟ್ ಮುಟ ಪೋಪೆ ಟುಗೆದರ್ ಲೈವ್ ಜಾಯಿನ್ ಉಂದು ಪೋಸ್ಟ್ ಪಾಡ್ನಗ ದಾದ ಉಂದಾಪುಂಡು ಮಿಸ್ ಆವುಂಡು ಪಂಡ ಪತ್ನ ಕ್ಲಾಸ್ ಅತ್ ಪಂಡ ಜಾಸ್ತಿ ಪೋತುಜಿ ಆದಿ ಕಿರಣ್ ಕೇನೊಂದುಲ್ಲೆರ್ ಶಾಂತ ಸಿಸ್ ಪನ್ನೊಡಿ ಪೂರ ಇರ್ನ ಆಶೀರ್ವಾದ ಶಾಂತ ಸಿಸ್ ಕಿರಣ್ ಬ್ರೋ ಪಾತೆರ್ನ ಕೇಂಡೆ ಕೇಂಡಲ ತೆಲ್ತೊಂದುಲ್ಲೆರ್ ಪೊಕ್ಕಡೆ ತೆಲಿಪುವೆರ್ ಅಯ್ಯೋ ಸೀಕುದ ನೆತ್ತೆರ್ ಬೊರ್ಚಿ ಎಂಕ್ ಎಡ್ಡೆ ನೆತ್ತೆರ್ ಅಯ್ಯೋ ಸೀಕಿಜ್ಜಿ ಸರಿ ಉಂಡು ಕಂಟಿನ್ಯೂಸ್ ಮಲ್ತಿರ ಅಂತ ಕೇಳಿನ
ನಾನು ಸ್ವೀಟ್ ಜಾಸ್ತಿ ತಿನ್ಪೇತ ಅಂಚೆ ಒಂದು ನೆತ್ತರು ಸ್ವೀಟ್. ಶುಗರ್ ಉಂಡಾ? ಶುಗರ್ ಇಜ್ಜಿ ಶುಗರ್ ದಾದ್ದು ಇರ್ದಾದ್ದು ಇರ್ ಕಮ್ಮಿ ಆಗದ சொல்லு பண்ணிக்கிறேன் ஆனா காமெடி ஐட்டே இல்ல காமெடி அதே ಅಂದಾದು ಸುಳ್ಳು ಹುಡಿ ಅಲ್ಲ ಐಕ್ ತಕ್ಕ ಕತ್ತೆ ಯಾನಿಗೆ ಶುಗರ್ ಉಂಡಕ್ಕೇಳಿ ಚಿಂಪಿದಾಗ ಅಯ್ಯೋ ದೇವ ಇರ್ರ ಪಿರಾವಡ ಉಂಡಿ ಬೀಲ ತೋಜೊಂದಿತ್ತು ನಿತ್ತವಡು ದಾದಿ ಕಕ್ಕೆ ಕಕ್ಕೆ ಕಕ್ಕೆನಾ ಕಕ್ಕೆನ ಪಿರೌಡಿ ಅವು ಮುಲ್ಪಲ ಪೂರ ಹೋಗ್ತೀನಿ ಕಕ್ಕೆ ಅವ ಎಣ್ಣೆಗಾಯ್ತು ನೆಡ ಬದುಕುದು ಪಾತಿ ಕಕ್ಕೆ ಕಮ್ಮಿ ಜಾಸ್ತಿ ಕಲ್ತಿಚಾರ ಅಂದು ಏತ್ ಕಲ್ದಾರಿ ಪತ್ನೆ ಆತು ಪತ್ತ ಪೂರ ಪತ್ತೆ ಶಾನ್ಸಿ ಸೇತ್ ಕಲ್ದಾರಿ ಶಾನ್ಸಿ ಎಡ್ಡೆ ಕಲ್ದಿರ ಅಂದಿ ಡಿಗ್ರಿ ಕಲ್ದಿರ ಅಂದಿ ದಿಣ್ಣೀರ್ ಡಾಕ್ಟ್ರು ಬರಡು ಬರಡು ದಿಣ್ಣೀರ್ ಬರಡು ದಿಣ್ಣೀರ್ ಬರ್ಪಿಡನೆ ಅದೇ ದಿಣ್ಣೀರ್ ಶಾಂತಸಿಸ್ ಬರಡು ಡಾಕ್ಟ್ರು ಅದೇ ಶಾಂತಸಿಸ್ ಡಾಕ್ಟ್ರು तो कार ಏತ್ ಕಲ್ದಿರ್ ಕೇನ್ಗ ಶಾನ್ಸಿ ಏತ್ ಕಲ್ದಾರಿ ಡಿಗ್ರಿ ಕಲ್ದ ഞാൻ പറഞ്ഞത് ಶಾನ್ಸಿ ಡಿಗ್ರಿ ಕಲ್ದಿರುന്നു നിങ്ങൾ ಪರ ಡಿಗ್ರಿ ಕಮ್ಮಿ ಈಗ ಆಯ್ತು ನಮ್ಮ ಪಾಪದ ಐನು ಮೈನಸ್ ಮಲ್ಪಲೆ ಶಾನ್ಸಿ ಐನತ್ತು ಐನು ಮೈನಸ್ ಅಲ್ಲ ಮೂಜಿ ವರ್ಷ ಡಿಗ್ರಿ ಆತೆ ಫಸ್ಟ್ ಸೆಕೆಂಡ್ ಪಿ ಐನು ಆಯ್ತಾ ಕಲ್ತೇನೆ ಓಕೆ ಕಿರಣ್ ಬೋಳು ಜಾಸ್ತಿ ಕಲ್ದೇ ಇರ್ತೋ ಜೋಡಾರ್ ಅದೇ ಜಾಸ್ತಿ ಕಲ್ದಾರತೆ ಇಜ್ಜೆ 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 ಒಕ್ಕಡದ ಕಮ್ಮಿಯಾ ಇಜ್ಜೆ ಪತ್ನೆ ಆತು ಕಮ್ಮಿ ದಾದ ಪತ್ತೆ ಬಂದ ಪತ್ನೆನೆ ಐಟ್ ಕಮ್ಮಿ ಜಾಸ್ತಿ ದಾದ ಕಂಪ್ಯೂಟರ್ ಕಲ್ತಾರ ಕಂಪ್ಯೂಟರ್ ತಾಲ ಕಲ್ತಜ್ಜಿ ನಾಲೆಡ್ಜ್ ಹಾ ಹಾ ಇರ್ನಲಕ ಪಾಸ್ ಆತ್ ಎನ್ನಲಕ ಪಾಸ್ ಇರಂತ ಫೇಲಾ ಫೈಲ್ ಅತ್ತಿ ಪಾಸ್ ಅತ್ತಂದು ರಿಚ್ ಅತ್ತು ಅಯ್ಯೋ ಎಂಕುಲ್ಲ ರಿಚ್ ಅತ್ ಮಾರ್ರೆ ಯಾನ್ ಸೀಟ್ ದಿಲ್ಲ ರೂಪನು ವಾ ರಿಚ್ ತಿರ್ತ ಸ್ಲಾಪದಿಲ್ಲಲ್ಲ ತೋಚ್ಬಾರ್ಲೆ ಓ ತಿರ್ತ ಸ್ಲಾಪದಿಲ್ಲಲ್ಲ ತೋಚ್ಬಾರ್ಲೆ ರಡ್ ಸ್ಲಾಪ್ ಅಮ್ಮನ ಕಲ್ಲತೆ ಅವ ಅಮ್ಮನ ಕಲ್ಲ ಎಂಕಲ್ಲ ಒಂದು ಎಂಕಲ್ ಮೂಲ ಒಂದು ರೂಮ್ ಉಡುಪುನಿ ಎನ್ನ ಕಣ್ಣ ನಿಲ್ ಗುಜರಾತ್ ഞാൻ മൂല അമ്മന അവൾ ഉപ്പുന്നു മിത്തട് ರೂಮುಡು ഞാൻ ಬಾಡಿಗೆ ಇತ್ತೆ ಏನ್ ಮೂಲ ಬೆಲೆ ಹೋಗ್ತದೆ ಅಂದು ಬಾಡಿಗೆ ಇತ್ತೆ ಇಲ್ಲಿಜ್ಜಿ ನಾನು ಸ್ವಂತ ಇಲ್ಲಿಜ್ಜಿ ಕಟ್ಟೋಡು ಬಂದು ಮಸ್ತ್ ಮನಸ್ಸುಂಡು ಅಲ್ಲ ದೇವರು ಎತ್ತವಳತ್ತೆ ಎಂಕಲ್ಲ ರಿಚ್ಚಿಗೆ ಅಲ್ಲಿ ಶಾಂತಿಸ್ರ ರಿಚ್ಚಿಗೆ ಊತ PhD ಮಾಡಿದ ಊತ PhD ಕಲ್ದನ್ಗೆ ಯಾವ್ದ್ರಲ್ಲಿ PhD ಮಾಡಿದ್ದ ಬುಡದ ಊತ ಸತ್ಯಪಾ ನೋಡ್ಚಿಸಿಸ್ ಸುಳ್ಳು ಪನ್ಪೆ ನಾನೇ ಸೊಲ್ಮೇಲು ಪನದಲ್ಲಿ ರಂಜಿತ್ ಮನೋಹರ್ ಮೂಲು ನಮ್ಮ ಗೆಸ್ಟ್ ಆದ ಕಿರಣ್ ಬ್ರೋ ಬೈದೇರು ಅರಿಗ್ಲು ಒಂದು ಸೊಲ್ಮೇಲ್ ಪನ್ನೆ ಥ್ಯಾಂಕ್ ಯು ರಂಜಿತ್ ಬ್ರದರ್ ಲೈವ್ ಜಾಯ್ನ್ ಆಯ್ನಕ್ ಸೊಲ್ಲು ಪನ್ಪುನಿ ಈರ್ದಾಯ ಸತ್ಯ ಪನ್ಪುನಿ ಆನಿ ಮಲ್ಲ ಒಂದಿನ ಅರಮನೆಡುಲ್ಲ ಅದೇ ಆಚೆ ಎಂಕುಲ ರಿಚ್ಚಿ ಎಂಕು ರಿಚ್ ಅಂದು ಅದೇ എന്നട എന്നട ಅಪ್ಪಗ ಪನ್ನೊಂದಿತ್ತರ ಕ್ಯಾಟ್ರಿನ್ ಉಂಡು ಅಯ್ಯೋ ಕ್ಯಾಟ್ರಿಂಗ್ ಕೊಪ್ಪನೆ ಅವು ಪೂರ ನಮ್ಮ ಮದ್ಮೆ ಬೇಕ ಪೊಣ್ಣುಲ್ ಪಿದೆ ಐತೆ ಮದ್ಮೆ ಬೇಕ ಪೊಣ್ಣುಲ್ ಒಂದು ಇಜ್ಜಿ ಅವು ಬೇಕ ಅವ್ ನಿಖಿಲ್ ನಿಖಿಲ್ ಎಣ್ಣು ಹಾ ಅವು ತವರು ಮನೆ ಅದು ತವರು ಮನೆ ಗಂಡನ ಮನೆಗೆ ಮತ್ತೆ ಸೇರಿದ್ದು ನಾವೆಲ್ಲ ಆರ್ನಿಲ್ಲೋಲ್ ಇರ್ನ ಓ ಅಪ್ಪೆಲ್ಲೋಲ ಅಲ್ಪನ ಕೈತಲ್ಲೆ ಅಮ್ಮನ ಕಲ್ಲ ನಿಲ್ಲಡು ഞാൻ ബാടി കടിത്തെ ബക്കൊപ്പം മിത്ര സീറ്റ് പാട് കട്ടിയേര് അഞ്ചാ ബക്ക മൂലെ കുള്ളി ഞാൻ ಮೂಲೆ ಕುಲ್ಲೆನಿ ಕುಲೋಲೋಲು ಬಾಡಿಗೆ ಕುಲ್ಲೊಚ್ಚಿ ಪಂಡೇರು ಅಂಚ ಬಂಗತೆ ಬೆಂದದಾವಡತೆ ಒರಿ ಅಂಚ ಕಂಪ್ಯೂಟರ್ ಸ್ಕ್ಯಾನ್ ಹೌದು ನೀವು ಕಂಪ್ಯೂಟರ್ ಸ್ಕ್ಯಾನ್ ಮಾಡುದ ಕೂಡ ಗೊತ್ತದ ಆದ ಸ್ಕ್ಯಾನ್ ಗೊತ್ತ ಅವು ಇದು ಆದ ಸ್ಕ್ಯಾನ್ ಗೊತ್ತಿ ಮದಿಮೆ ಆಯಿ ಬಕ್ಕದ ಆಲೆ ಜವ್ ಅಂದ್ ಮದಿಮೆ ಆಕದ ಬಕ್ಕ ನಮ್ಮ ಕಂಡನ್ನ ನಿಲ್ಲದ ಪೂರ ಅದೇ ಬಕ್ಕ ಕಂಡನ್ನ ಇರಗ್ದಾದೆ ತಿಂಡಿ ತಿಂಡಿಯಾ ಎಂಕ ಎಂಕುಂದಿಯೇ ಪೋವ ಪೋವ ಕಾಂದ ಪೋವ ದೂರ ಪೋವ ಬಜಿಲಿ ಬಜಿಲಿ ಬಜಿಲ್ ಕಾಂದ ಪೋವ ಪಂಡ ದಪ್ಪ ಬಜಿಲ್ ಬರ್ಪಣತೆ ಐಕ್ ನೀರುಳ್ಳಿ ಪೂರ ಪಾರ್ದ್ ಕಡ್ಲೆ ಪೂರ ಪಾರ್ದ್
ಒಂದ್ ಮಲ್ಪುಂಡು ಉಸಿರಿಲ್ಲಕ ಮಲ್ಪುಂಡು ಎಂಕಲ್ಲ ಮುಲ್ಪ ಬೇಲೆ ಆವೊಂದುಂಡು ದಾದನ ಅಲ್ಪ ತಿರ್ತ್ ಮಾರ್ಗದ ಅಲ್ಪ ಐತನೆ ಶಬ್ದ ಬರ್ಪುಂಡು ಅವು ಈಟದ ಓ ಅವು ಈಟ ಗೆತ್ತದು ಒಂದು ಪಾಡ್ಲೆ ಈಟ ಪಾಡ್ಲೆ ಕಾಯಕವೇ ಕೈಲಾಸ ಅದೇ ಕಾಯಕವೇ ಕೈಲಾಸ ಅಂದು ವೀಡ್ಯೋ ಮನ್ಪುಲೆ ಬೇಲೆದ ಅಕ್ಲು ಬೇಲೆ ಮನ್ಪೇರತ್ತೆ ಹಾ ಕ್ಯಾಟ್ರಿಂಗ್ ದಾನೆ ಅಬ್ಬ ಅಪ್ಪಗೆ ಏನ್ಕಲ ಬಿಸಿ ಇಪ್ಪೊಯ್ಯಿ ಅಪ್ಪಗ ಮೊಬೈಲ್ ಬತ್ತೊಂದು ಬೇಲೆ ಮುರಣ್ ದಿನ ಇಂಚೆನೆ ಎಂಕ್ಲೆಗ್ ಬಿರಿಯಾನಿ ಮಲ್ದಿನಿ ಯಾನ್ ನಮ್ಮೊಬ್ಬರ ಸೇರ್ರೆ ಎಂಡ ಬಂತೀನಿ ಯಾನ್ ವೀಡಿಯೋ ತಡಿಯಕ್ ಅವು ಬಿರಿಯಾನಿಗೆ ಒಂದು ದೀಪೆರತೆ ಒಂದು ದಮ್ಮು ದೀಪೆರತೆ ಒಂಜಿ ಕರ್ಬದಲ ಅವೆನ್ ದೀತಿನಿ ಬಿರಿಯಾನಿ ಅಡಿ ಬತ್ತದ ಐದಕ್ಕೆ ವೀಡಿಯೋ ಮಲ್ಪೆರೆ ಪೋಪುಜಿ ಹಾ ಅವ್ನ ಒಂಜಿ ಕೈಟ್ ಮೊಬೈಲ್ ಒಂಜಿ ಕೈಟ್ ಉಂದ್ ಮಲ್ಪರೆ ಬಾರಿ ಬಂಗ ಆಪುಂಡ್ಗೆ ಆಪುಂಡು ದಾಯೆ ಪಂಡ ನಮ್ಮಪ್ಪ ಆಪುಂಡು ಮಸ್ತ್ ಬಿಸಿ ಇಪ್ಪ ಐಮೇಟ್ ಕಲ್ಕೊಂಡ್ ಉಪ್ಪ ಅವು ಕಲ್ನೆ ಉಂದು ಕಲ್ನೆ ಅವು ಕಲ್ನೆ ಉಂದು ಕಲ್ನೆ ಅವು ಪಾಡ್ಲೆ ಉಂದು ಪಾಡ್ಲೆ ಅಂಚ ಪನೊಂದು ಉಪ್ಪದೆ ಆ ಮೂಮೆಂಟ್ ನಮಕ್ ವೀಡಿಯೋ ಮಲ್ಪರೆ ಬಾರಿ ಬಂಗ ಅಡಿಂದ ಪೂರ ಭೂತ ಪಿದಡ್ದು ಥ್ಯಾಂಕ್ ಯು ಸೋ ಮಚ್ ಬುಡ್ಡದ ಬುತ್ತ ಈರ್ ಬತ್ತದ ಲೈವ್ಗ್ ಲೈಕ್ ಕೊರ್ನಿಕ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ನನ್ನ ಬಕ್ಕಲ ಮಧ್ಯಾಹ್ನ ಲೈವ್ ಉಂಡು ಬತ್ತ ಸಪೋರ್ಟ್ ಮಲ್ಪಲೆವೆ ಥ್ಯಾಂಕ್ ಯು ಆನ್ ಜೋರ್ ಇಜ್ಜಿ ಶಾಂತಸಿಸ್ ಪಾಪತ್ ಅನ್ನ ನೀರ್ ಪಾಪದಂತೆ ಕುದ್ಲುಲ್ಲಾರ ದೂರ ಪೋಪುನು ಭೂತ ಕಿರಣೊಂದು ಪಗೆಲತ್ ಭೂತದ ಅಂಡ್ ಆರ್ ಅಮೆಝಾನ್ ಕಾಡ್ ಪೋವೊಂದುಲ್ಲೆ ಉಂತುಲೆ ಎಂಕ್ಲೆಗ್ ಆಶೀರ್ವಾದ ಕೊರ್ಲೆ ಪನೊಂದುಲ್ಲೇರ್ ಆರ್ ಅಮೆಝಾನ್ ಕಾಡ್ ಗ್ ಪೋವೊಂದುಲ್ಲೆರಾಂದ್ ನಾಲ್ ಜನ ಉಲ್ಲಿರ್ ಮಾರ್ರೆ ಪಾತೆರ್ನ ಶಾಂತಸಿಸ್ ಮಾತ್ರೆಯೇ ಬೊಕ ನಾಲ್ ಅಂದೆ ಜನ ಪಾಪ ಅತೆ ಆರ್ಲ ಒಂಜಿ ಒಂದು ಚಾನಲ್ ದಾಲ ಮಂತುಂಡ ಸಪೋರ್ಟ್ ಕೊರೊಲಿ ಅತ್ ನಿಕ್ಲೆಗ್ ಮಾತ ಆರ್ ಚಾನಲ್ ಮಲ್ಪುಜೆರ್ ಆನ್ ಹಸ್ಬೆಂಡ್ ಪರ್ಮಿಷನ್ ಇಜ್ಜಿಗೆ ದಾದೊಂಡು ಚಾನಲ್ ಮನ್ಪರೆ ಒಂಜಿ ದಾಲ ಬಡ್ಚಿ ಎಲ್ಲ ದಿನ ಜಾಗ ಸರಿ ಓಕೆ ಓಕೆ ಭೂತ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಖಾಲಿ ದಿನಚರಿ ಪಾಡುಂಡ ಯಾವ್ ಬೇತೆದಾಲ ಒಂದ್ ಬೋರ್ಡಂದ್ ಇಜ್ಜಿ ಅಂದನ್ ಒಂಜಿ ಶಾರ್ಟ್ ವಿಡಿಯೋ ಯಾರ್ನ ಪೂರ ಡೈಲಿ ರೊಟೀನ್ ಪಾಡ್ದೆರ್ ಅರಟೆ ಅತ್ ನಿಕ್ಲೆಗ್ ಮಾತೊಂಜಿ ಬ್ಯಾಲೆನ್ಸ್ ಆಪುಂಡು ಗೊತ್ತಂಡೆ ಏರ್ ಮಾತ ಅರೆಡ ಸಪೋರ್ಟ್ ಗೆತ್ತೊಂದೆರ್ ಅಕ್ಲೆಗ್ ಮೇರೆಗ್ ಒಂಜಿ ಟ್ಯಾಂಕ್ಸ್ ಪನ್ಪಿರ್ಲಕ್ ಅಂದ್ ಒಂಜಿ ಶಾರ್ಟ್ ವಿಡಿಯೋ ಪಾಡ್ಲೆ ಒಂಜಿ ಪೂತ ಮಿನಿ ಗಾರ್ಡನ್ ಮಿನಿ ಇತ್ತಂಡ ಐತ ಒಂಜಿ ವಿಡಿಯೋ ದೆತ್ತ್ದು ಒಂಜಿ ಪದ್ಯ ಪಾಡ್ಲೆ ಅತಿ ಅಂಚ ಮಲ್ಪುವೆ ಬಕ್ಕ ಬಕ್ಕ ಆಪುಂಡು ಮಸ್ತ್ ವರ ಮಸ್ತ್ ಆದ್ ವರ ನಮ ಬತ್ತಿ ಇತ್ತೆ ವೈಟಿ ಬರ್ತದೆ ಬಕ್ಕ ಟೆನ್ಷನ್ ರೀಚ್ ಅಮೆಜಾನ್ ಫಾರೆಸ್ಟ್ ಆಫ್ಟರ್ 30 minutes ಓಕೆ ಓಕೆ ಬಾಯ್ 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 ಥ್ಯಾಂಕ್ ಯು ಸೋ ಮಚ್ ಬೊಕ ಹೊರ ಪೊಗ್ಗುನ ಬುಟ ಮಾತ್ರ ವೈಟಿ ಬೊಕ ಅಕ್ಲೆಗ್ ಇಂಟ್ರೆಸ್ಟ್ ಬರ್ಪುಂಡು ಶಾಂತಸಿಸ್ ಅವುಡ್ ಏರ್ಲ ಅವುಡ್ ಸಪೋರ್ಟರ್ಗ್ ಅಂದ್ ಬಕ್ಕ ವೈಟಿ ವರ ಬತ್ತುಂಡ ಬಕ್ಕ ಬುಡ್ರೆ ಮನಸ ಆಪುಜಿ ಅವ್ವಂದ್ ಆಂಡಲ ನಮ್ಮ ಮಂಡಿ ಬಿಚ್ಚದ ಬೇರೆ ಮಂಡಿ ಬಿಚ್ಚ ಒರ ನಮ್ಮ ಮೋನಾಯನ ಮಿಟಲ ಮಂಡೆ ಇಚ್ಚಾಪುಂಡು ಅಂಚ ಭೂತ ಬಾಯಿ ಪನೊಂದುಲ್ಲೆರ್ ಬೇಲೆ ಉಂಡು ತೋಜೋಡು ಭೂತ ಅಂದಿಗೆ ಅಮೆಝಾನ್ ಕಾರ್ಡ್ ಮುಟ ಪೋಡು ಗತೆ ಮಂಡೆ ಬೆಚ್ಚದೆ ಉಂದು ಚಿಲ್ಗತ ನೋಡು ವೈಟಿ ಅಂದ್ ಅವೇ ಮಂಡೆ ಬೆಚ್ಚ ಅನ್ಪೆರಲ್ಲಿ ಆಂಡ ಕೆಲವೊಂದ್ ಮಂಡೆ ಸಲ ಬೆಚ್ಚ ಎನ್ನೊಂಡತಿ ಇನಿ ಒಂಜಿ ಯಾನ್ ವೀಡಿಯೋ ಪಾಡ್ದಿತ್ತೆ ಮುರಾಣಿ ಮಸ್ತ್ ದಿನ ಆಂಡ್ ಶಾರ್ಟ್ ವಿಡಿಯೋ ಪಾಡ್ದಿತ್ತೆ ಐಕಿನಿ ಒಂಜಿ ಅವು ಶಾರ್ಟ್ ವಿಡಿಯೋ ಪದ್ಯ ಪಾಡ್ದತೆ ಆ ಪದ್ಯ ಏರ್ ಪಾಡ್ದಿರತ್ತೆ ಅಕುಲು ಡಿಲೀಟ್ ಮಲ್ದೆರ್ ಯೂಟ್ಯೂಬ್ಡ್ದ್ ಅಂಚ ಎಂಕ್ ಒಂಜಿ ಮೇಲ್ ಬತ್ತುಂಡು ವಿಡಿಯೋ ಒಂದ್ ಮಲ್ತುಂಡ 30 days ನಮ್ಮ ಒಂಜ ಬೇತೆಗ್ ವಾಯ್ಸ್ ಪಾಡೋಡು ಅವು ಎಂಚ ಪಾಡ್ದು ವಾಯ್ಸ್ ಎಂಕ ಗೊತ್ತಿಜ್ಜಿ ಅನ್ಬಗ ಡಿಲೀಟೇ ಮಲ್ತುಂಡು ಎಂಕುಲು ಡಿಲೀಟ್ ಮಲ್ಪೊಡು 30 ದಿನತಲೆ ಪಂಡಿ I am bad, I am your dad. What ಭೂತ ಏರ್ ಬ್ಯಾಡ್ ಏರ್ಲ ಬ್ಯಾಡ್ ಇಜ್ಜಿ ಬ್ಯಾಡ್ ಅತ್ತೀರ್ ಗುಡ್ಡು ಲೈಕ್ ಕೊಡಿ ಅಂತೇಳಿ ಲೈಕ್ ಕೊಟ್ರಲ್ಲ ಒಂದು 4 ಲೈಕ್ ಇಲ್ಲ ಡೆಮಾಲೈಸ್ ಮಂತೊಂದುಲ್ಲೆರ್ ಅದೇ ಇಲ್ಲ ಡೆಮಾಲಿಶ್ ಮಂತೊಂದುಲ್ಲೆರ ಅಂದ್ ಅವು ಅಲ್ಪಯೇ ಬರಿಟ್ ಅವು ಒಂದು ಮಾರ್ಗ ಒಂದ್ ಮಂತೊಂದುಲ್ಲೆರ್ ತೋಜೋಡು ಮಾರ್ಗ ಕಾಂಕ್ರೀಟ್ ತೋಜೋಡು ಇರೆಗ್ ತೋಜುಜ ಎಂಕ್ ತೋಜ್ ಒಂದು ಬಿಲ್ಡಿಂಗ್ ಅಡ್ಡತೆಗ್ಲೆ ಬಂಡೆ ಬಿಲ್ಡಿಂಗ್ ಅಡ್ಡ ಮಾರ್ಗ ತೋಜುಜಿ ಕಂಡಿಡ್ಲ ಉಂದು ಎತ್ತರ ಉಂದು ಎಂಕಲ್ನ ಬಿಲ್ಡಿಂಗ್ ಇರ್ತದ ಉಂದು ಎತ್ತರ ಎದುರುದ ಬಿಲ್ಡಿಂಗ್ ಅವು ಅಂಚ ತಗ್ಗ ಆತುಂಡ ಎಂಕ್ಲೆ ಮಾರ್ಗದ ಪೂರ ತೋಜುಂಡು ಗೊತ್ತಾಂಡೆ ಅಡ್ಡ ಆಯ್ಲಕ ಆತುಂಡು ಎಂಕ್ಲೆ ಆಮೆಡ್ಲ ಬಿಲ್ಡಿಂಗ್ ಪೂರ ಅಡ್ಡ ಎಂಕ್ಲೆ
ಬೊಕ್ಕ ವಿಶೇಷ ಬ್ಯಾಡ್ ಡ್ಯಾಡ ನೀವು ಬುಡ್ಡೆದ ಬುದ್ಧ ನೀವು ಬ್ಯಾಡ್ ಡ್ಯಾಡಾ ಇನ್ನು ಇಂದು ಬೇಲೆಜ್ಜಿ ಇರೆ ನೈಟ್ ಇಂದಷ್ಟನಾ ನೈಟ್ ಬೇಲೆ ನೈಟ್ ನೈಟಾ ಬೇಲೆ ನವೀನ್ ರೋಡಾಡೆ ಬರ್ಪೇರಾ ಜನ ನಿಂತು ತುಲೆ ನೀನು ಬರ್ತದಿಲ್ಲ ನಂಗೆ ಅರ್ಧ ಗಂಟೆ ಉಳ್ಳೆ ಬಕ್ಕ ಏನು ಮಾಡ ಬಕ್ಕ 2 ಗಂಟೆ ಬರ್ತೀನಿ ಅಪಗಲ ಎಂಕಿತ ಒಂದೇ ಟುಗೆದರ್ ಲೈವ್ ಜನನಿಜ್ಜಿ ಕರ್ಮ anyone not replace my place because I am supporter every YouTube channel. Okay, okay. ಎಂಕಿ ಇಂಗ್ಲಿಷ್ ಬರ್ಪುಜಿ ಮಾರ್ರೆ ನಾನು ಓಕೆ ಓಕೆ ಬಂತೀನಿ ಅವನ್ ಎಂಕ ಸುಲಭ ಉಂಡೆ ಓಕೆ ಓಕೆ ಬಂತಿನ ಬೊಕ ಅತ್ತೆ ಮಧ್ಯಾಹ್ನ ಒಂದೇ ಟುಗೆದರ್ ಲೈವ್ ಮಧ್ಯಾಹ್ನ ಇಜ್ಜಿ ಟುಗೆದರ್ ಲೈವ್ ಬೋಡ ಬರ್ಪರ ಹ ಮಧ್ಯಾಹ್ನ ಟುಗೆದರ್ ಲೈವ್ ಬೊಚ್ಚಾನ್ ಬೋಡ ಬೊಚ್ಚೆಲ್ಲ ಕಾಂಡೆ ಮಿನಿ ಪಾಟ್ಲೆ ಕಾಂಡೆ ಮಿನಿ ಪಾಟ್ಲೆ ಪ್ರೀತನ ಬರ್ಪ ಬರ್ಪರ ಪಂಪೆ ಅವು ಇರ್ನ ಒಂದೆಟ್ಟು ಮೆಸೇಜ್ ಪಾಡ್ವೆ ವಾ ತುಪ್ಪ ಸಾಂದ್ರಿಸ್ ತೆಲ್ಪೊಂದುಲ್ಲೆ ಪನ್ನ ಟುಗೆದರ್ ಲೈವ್ ಪಾಡ್ದು ಜನ ಬೈಜಿಂಡ ಇರ್ನ ಒಂದು ಡಬ್ಲ್ ಹೆಚ್ಚಿಗಲ ದಾಲ ಪೆಟ್ಟು ಪೂರುಂಡ ಇತ್ತು ಟುಗೆದರ್ ಲೈವ್ ಪಾಡ್ದು ಜನಪದ ಬೆಟ್ಟು ಪೂರ್ಣ ಒಂದು ಆಚೆವರು ಒಂದು ದಾಲ ಒಂದು ಪೆಟ್ಟು ಊರುನ್ನ ಮಿನಿ ಅವು ಪಂಡ್ರಾಪ ಜೊತೆ ವೈಟ್ ರೂಲ್ಸ್ ಲೈಡ್ ದುಲೆ ದಾತೊಂಡನ್ ಈತ ನಮಕ್ ಟುಗೆದರ್ ಲೈವ್ ಮಾಡ್ತಾನೆ ಅದಾದ ಬೆನಿಫಿಟ್ ಉಂಡು ಬೆನಿಫಿಟ್ ದಾಲೆಜ್ಜಿ ಚಾಟ್ ರೇಟ್ ಒಂಚೂರು ಜಾಸ್ತಿ ಬರ್ಪುಂಡು ಚಾಟ್ ರೇಟ್ ಪಂಡ ಒಂತೆ ರಡ್ಡ್ ಜಾಸ್ತಿ ಬರ್ತೀನಿ ಎರಡ್ ಸೈಡ್ ಪಾತ್ರ ಎರಡು ಸಾವಿರ ಪಾತೆಲ್ಲ ಚಾಟ್ ರೇಟ್ ಜಾಸ್ತಿ ಬರ್ತಾನೆ WH ಜಾಸ್ತಿ ಬರ್ಪುಜಾ ಬರ್ಪುಣ ಡಬ್ಲ್ಯೂ ಎಚ್ ಅವೆ ಜನ ಒಂದು ಜನ ಒಪ್ಪುಳ ಮೆಸೇಜ್ ಜನ ಓಡು ಅಂದ ಬೊಕ ಮುಲ್ಪ ಮುಲ್ ಮುಲ್ಪ ಎಂಕ್ ಇರಗ್ ಶಾಂತ ಸಿಸ್ಕು ಮಾತ್ರ ಅತೆ ಗೊತ್ತಿಪ್ಪುನು ಕೋಡೆ ಬೊಕ ಲೈವ್ ಇತ್ತಿನ ಅಕ್ಲೆಗ್ ಗೊತ್ತಿತ್ತದ ಅಕ್ಲ್ ಮಿನಿ ಬೈದುಂಡು ಒಂಚೂರು ಆತು ಅಂದಂದಿ ನೀ ಕೋಡೆ ಮುರಣಿ ಕೋಡೆ ಆಣೆ ಅಂಚೂರು ಬೇಗ ಬೈದತೆ ಅಂಚ ಒಂತೆ ಜನ ಇತ್ತೆರ್ ಕೋಡೆ ಇನಿ ಜನನಿದ್ದೆ ಕೋಡೆಯನು ಒಂದು ಮಲ್ದಿನಿ ಪೇಸ್ಲೆ ಮಲ್ದಿಜಿ ಕೋಡೆ ಕಾಂಡೆ ಇನಿ ಪೇಸ್ಲೆ ಮಲ್ತಿನಿ ಅನ್ ಕೋಡೆ ಕಾಂಡೆ ಪೇಸ್ಲೆ ಮಲ್ತ್ ಶಾಂತಿ ಮಲ್ಲಿದ್ದಾರೆ ಏನ ಬರ್ಪುಜ್ರ ಅವೇ ಭಂಗ ಮಾರ್ರೆ ಒಂಜೆ ಶೋ ಬೈದೆನೆದೆ ಉಂಡು ಶಾಂತ ಆ ಸಿಸ್ಸೆ ಮಾತ್ರ ಇಪ್ಪುನು ಶಾಂತ ಸಿಸ್ ಮಾತ್ರ ಇಪ್ಪುನು ಅಂದ ಶಾಂತಿ ಮಾತು ಆರೆ ಮೆಸೇಜ್ ಪಾಡು ಆರ್ ಬಕ ಜೀರೋ ಏಡೆ ನಮ್ಮ ಲೈವ್ ಎಂಡ್ ಮಲ್ತ್ ಹ ಜೀರೋ ಜೀರೋ ತುಸ್ ಪಂಡ ಲೈವ್ ಎಂಡೆ ಮಲ್ಪುಡು ಆಪುಂಡು ಬಕ ಬಕ ಮೆಸೇಜ್ ಶೋ ಆಪುಜಿ ಅಂಚಾಪಿನೆ ಒಣಸಿಗದೆ ಮಧ್ಯಾಹ್ನ ಮಧ್ಯಾಹ್ನ ಒಣಸಿಗಿ ತರಕಾರಿ ದಾಲ್ ರೈಸ್ ದಾಲ್ ರೈಸ್ ಬೊಕ ಅಮ್ಮದಾಲ ನಂದ ಮಲ್ಪೆ ತರಕಾರಿ ಎಂಕ್ ತರಕಾರಿ ಎಂಕ್ ಮಲ್ಪರೆ ಆತುಂಡ ಆಪುಜಿ ಎಡ್ಡೆ ಆಪುಜಿ ಅನ್ ಮಲ್ತಿನ ತರಕಾರಿ ಮುಜಿ ಕಾಂಡೆ ಪನ್ನೀರ್ ಮಲ್ದೆ ಮಗಕ್ ಶಾಲೆ ಕೊಂಡ್ರೆ ಎಂಕ್ ಪನ್ನೀರ್ ಎಡ್ಡೆ ಆಪುಜಿ ಅಂಚ ನೈಸ್ ನಂದ ಟೈಪ್ ಕಟೀಲ್ಗ್ ಬೋಡಂದುಲ್ಲೆ ಎಲ್ಲೆನಾ ಇನಿ ಎಲ್ಲದ ಉಂದು ತೂಪರ್ ಇನಿ ಶುಕ್ರವಾರ ಇನಿ ಶುಕ್ರವಾರ ಇನಿ ರಶ್ ಶುಕ್ರವಾರ ರಶ್ ಅತೆ ರಶ್ ಇಜ್ಜಿ ಅವು ಜೋಕುಲ್ನ ರಜೆ ಇತ್ತೆರಪಗ ಮಾತ್ರ ಈರ್ನ ಓಲು ಇಲ್ ಕಿರಣ್ ಬ್ರೋ ಪನೊಂದುಲ್ಲೆರ್ ಶಾಂತ ಸಿಸ್ ಎನ್ನ ಮುಲ್ಕಿ ಅರ ಮುಲ್ಕಿ ಅರೆಗ್ ಮುಟ್ಟ ಅಲ್ಪ ಕತೆ ಕಟೀಲ್ ಎಂಕ್ ಇಷ್ಟ ಪನ್ನೀರ್ ಅಂದೆ ಇರೇ ಪನ್ನೀರ್ ಇಷ್ಟನಾ ಎನ್ನ ಮಗಕ್ಲ ಬಾರಿ ಪನ್ನೀರ್ ಐಕ್ ಫ್ರೈ ಮಲ್ತ್ ಕೊರೊಡು ಅವ್ ಇಷ್ಟ ಬಕ ಇನಿ ದೋಸೆಗೊಂತೆ ಗಸಿಲಕ ಮಲ್ತೆ ನೀರುಳ್ಳಿ ಟೊಮೆಟೊ ಪೂರ ಪಾಡ್ದ್ ಅಂಚ ಮಲ್ತಿನಿ ಎಂಕ್ ಪನ್ನೀರ್ ಟಿಕ್ಕ ಇಷ್ಟ ಇರೆಗ್ಲ ಇಷ್ಟನಾ ಎಂಕ್ ಪನ್ನೀರ್ ಪನ್ನೀರ್ ಟಿಕ್ಕ ಟಿಕ್ಕನಾ ಎನ್ನ ಮಗಕ್ಲ ಪನ್ನೀರ್ದ ಫ್ರೈ ಮಲ್ತುಂಡ ಇಷ್ಟ ಆಂಡ ಎನ್ನ ಎಲ್ಯ ಮಗಕ್ ಆಪುಜಿ ಪನ್ನೀರ್ ಆಯಗ್ ಬೇತೆನೆ ಗಸಿ ಮಲ್ಪೊಡು ಅಂಚ ರಡ್ಡ್ ರಡ್ಡ್ ಆಪುಂಡು ದೋಸೆ ಮಲ್ದೆ ಬೊಕ ಉಂದು ಮಲ್ದೆ ಪೋವ ಮಲ್ದೆ ರಡ್ಡ್ ತಿಂತ ಮಲ್ದೆ ರಡ್ಡ್ ತಿಂತ ಮಲ್ಪೊಡು ಇನಿ ಪಂಡಕ್ಲೆ ಬ್ರೇಕ್ ಪನ್ನೀರ್ ಪಿರಿಯಡ್ ಕೊರೊಡತೆ ಬೊಕ ಲಂಚ್ ಗ್ಲ ಕೊರೊಡು ಜೋಕುಲೆ ಒಂಜೆ ಕೊರ್ರೆ ಎಡ್ಡೆ ಆಪುಜಿ ಅಂಚ ಪನ್ನೀರ್ ದಾದ ಗ್ಯಾಸ್ಟಿಕ್ ಇಚ್ಚಪ್ಪ ಪನ್ನೀರ್ ಎಡ್ಡೆ ತೆ ಅವು ಕೊಜಪುದ ಆಪಿನತೆ ಪನ್ನೀರ್ ಎಡ್ಡೆ ಗ್ಯಾಸ್ಟಿಕ್ ಇಜ್ಜಿ ಪನ್ನೀರ್ ಗ್ಯಾಸ್ಟಿಕ್ ಇಜ್ಜಿ ಎನ್ನ ಪ್ರಕಾರ ಪನ್ನೀರ್ ಎಡ್ಡೆ ಅದೇ ಶಾಂತ ಸಿಸ್ ಪನ್ನೀರ್ ಎಡ್ಡೆ ಆಂಡ ನಮಕ್ ಪನ್ನೀರ್ ಪತ್ತುಜಿ ನಮಕ್ ಎಡ್ಡೆ ಆಪುಜಿ ಸೋಯಾಬೀನ್ ಲ ಎಡ್ಡೆ ಆಪುಂಡು ನಮಕ್ ಎಡ್ಡೆ ಆಪುಜಿ
ಹೊರನ್ನೆ ಇರಕ್ ಸಪೋರ್ಟ್ ಕೊಡ್ದು ಬೊಕ್ಕ ಜಾಯ್ನ್ ಹಾಕಂದ್ ಬೊಕ್ಕ ಸೀದಾ ಜಾಯ್ನ್ ಆದ್ ಬೊಕ್ಕ ಸಪೋರ್ಟ್ ಮನ್ಪುಗಂದ್ ದಾದಿ ಇರಗ್ ಸಪೋರ್ಟ್ ಕೊಡ್ದು ಬೊಕ್ಕ ಜಾಯ್ನ್ ಹಾಕಂದ್ ಇತ್ತೆ ಬೊಕ್ಕ ಏರಂಡ ಬತ್ತಂಡ ಮಿನ್ನಿ ಲೈಕ್ ಜಾಯ್ನ್ ಆದ್ ಬೊಕ್ಕನ ಸಪೋರ್ಟ್ ಏಲ ಕೊರ್ಕಂದ್ ಬರ್ಪುಜೆರಿ ಏಲ ಬರ್ಪುಜಿ ದಯಪಂಡ ಏರೆಗ್ಲ ಗೊತ್ತಿಪ್ಪು ಜತೆ ಹಾ ಬರ್ಪುಜೆರೆ ಮಲ್ಲೆಜಿ ಮಲ್ಲೆಜಿ ನಾನ್ ಒಂಜಿ ಶಾಂತಸಿಸ್ಗು ಗಂಟೆ ಶಾಂತಸಿಸ್ಗು ಬರೋಲಿ ಪಂಡ ಆರ್ನ ವಾಯ್ಸ್ ಕೆನ್ನಲ ಕಲ ಆಪುಂಡತೆ ಅಂದ್ ಅಂದ್ ಬರೋಲಿ ಚಾಂದ್ ಬರ್ಪರೆ ಚಾಂದಿಸ್ ಪನ್ನೀರ್ ಎಡ್ಡೆ ಬನೊಂದುಲ್ಲೆ ಚಾನ್ಸಸ್ ಬರ್ಪರ ಬರ್ಪೆಡಾರೆ ಎಕ್ಸಿಟ್ ಆಪೆರ್ ಬರ್ಪಡ ಬಲೆ ನಾನು ಅಲ್ಪ ತಿರ್ತ್ ಸಪೋರ್ಟ್ ಕೊರೊಂದಿಪ್ಪೆ ಅತ್ತಿ ಕಿರಣ್ ಹಾ ಮೂಜಿ ಜನ ಪಂಡ್ಲ ಮಲ್ಪೆರೆ ಆಪು ಜತೆ ಮೂಜ್ ಜನ ಉಂದೆಟ ಆಪ್ಷನ್ಸ್ ಬೈಜ್ಜಿ ತೋಜೊಡು ಉಂದೆಟ ಅಂದ್ ಆಪುಂಡು ನಮ್ಮ ಇನ್ಸ್ಟಾ ಬೊಕ್ಕ ಉಂದೆಟ್ ಮಾತ ಉಂಡತೆ ಹಾ ಐಟ ಆಪುಂಡತೆ ಐಟ್ ಮಾತ ಆಪುಂಡು ಇಜ್ಜಿ ಸಿಸ್ ಪನೊಂದುಲ್ಲೆರ್ ಸಪೋರ್ಟ್ ಉಳ್ಳೆರ್ ಆರ್ ಬರ್ಪುಜೆರ್ಗೆ ಬಲ್ಲೆ ಒಂಜಿ ಅರೆ ಐದ್ ನಿಮಿಷಲ ನಾಚಿಕೆ ಯಾವು 5 ನಿಮಿಷಲ ಯಾವು ಅರೆ ಹಲೋ ಬಾನಿ ಸಿಸ್ ಬರ್ತೀರಾ ಹಾಯ್ ಬಾನಿ ಸಿಸ್ ವೆಲ್ಕಮ್ ಅರೆ ಬಾನಿ ಸಿಸ್ ಬಾನುಸಿಸ್ನ ಕಿರಣ್ ಪೇದೆ ಪಾತೆರ್ಲೆ ಬಾನುಸಿಸ್ನ ಫೇಕ್ ಐಡಿ ಅಂದೆ ಇಜ್ಜೆ ಪೊಕ್ಕದೆ ಅರಡಕ್ಕು ಹಾಯ್ ಬರದಲ್ಲಿ ಹಾಯ್ ಬಾನ್ವಿಸಿಸ್ ಬರದಲ್ಲಿ ಶಾಂತಸಿಸ್ ಬಾನ್ವಿಸಿಸ್ ವೆಲ್ಕಮ್ ಚಾಪರ್ಯಾರ ತಿಂಡು ತಿನಿಯರ ಬಾನ್ವಿಸಿಸ್ ಕೀ ಪನೊಂದುಲ್ಲೆರ್ ಕಿರಣ್ಗ್ ಬಾನ್ವಿಸಿಸ್ನ ಲೈವ್ ಚಾಲುಂಡ ಆರ್ನ ಒಂದೆಟ್ಲ ಟುಗೆದರ್ ಲೈವ್ ಪೋತೆ ಪನ್ನಂದನ ಪೋತಾರ ಸೀಸನ್ ಆಂಡೆ ಚಾ ದಾದಿ ತಿಂಡಿ ಬಾನ್ವಿಸಿಸ್ ಪನೊಂದುಲ್ಲೆರ್ ಶಾಂತಸಿಸ್ ಬಾನುಸಿಸ್ ಮಾಯಾರ ಮೂಜಿನಾಲ್ ಮೆಸೇಜ್ ಪಾಡ್ದ್ ಓದ್ಲಾರಿ ಬರ್ಲೆ ಉಪ್ಪುಯಿರ್ ಮೆಸೇಜ್ ಬರೋದಿಲ್ಲ ಅಲ್ಲೇ ಕಿರಣ್ ಅಣ್ಣ ಫೇಕ್ ಬಾನ್ ಕಿರಣ್ ಅಣ್ಣ ಅಪಪ್ರಚಾರ ಮಲ್ಪುವರ ಫೇಕ್ ಬಂದ್ ಶಾಂತಸಿಸ್ ಸೂಪರ್ ಉಲ್ಲೆರ್ ಶಾಂತಸಿಸ್ ಸಪೋರ್ಟ್ ಉಲ್ಲೆರ್ ಮಾಯ ಏರು ಪನೊಂದುಲ್ಲೆರ್ ಮಾಯ ಏರ್ಗೆ ಅತ್ ನಾಲ್ ಮೆಸೇಜ್ ಪಾಡ್ದೆರ್ ಐರ್ದ ಬೊಕ್ಕ ಪಾಡ್ದ್ ಜೈಕು ಮಾಯ ಅಂದ್ ಕೆಂಡ್ ಹಾ ಹಾ ಅಂಚ ಮಾಯ ಅಪಪ್ರಚಾರ ಏರು ದಾಲ ಪೊಕ್ಕಡೆ ಕುಸಾಲ್ಗ್ ಶಾಂತಸಿಸ್ ದಾದ ತಿಂಡಿ ಪನ್ಪು ಕೆಲವೊಂದುಲ್ಲೆರ್ ಬಾನ್ವಿಸಿಸ್ ಜನನಿಜ್ಜಿ ಬಾನ್ವಿಸಿಸ್ ಬೊಕ ನಮ ದಾದ್ ಒಂಜಿ ಅವೊಂದಿ ಭೂತಲ ಮತ್ತ ಬೋಂಡು ಇರೆಗ್ ಆಯ್ರ್ದು ಮಲ್ಲ ಜನ ಬೋಡ ಅಂಚತ್ತಿ ಬೊಕ್ಕ ಏರ್ ಟೈಪ್ ಈರ್ ಮಲ್ಪುನಗ ಅವು ಅಂದ್ ಶಾಂತಸಿಸ್ ದಾದ ತಿಂಡಿ ಕೆಲವುಲ್ಲೆರ್ ಒಟ್ಟು ತೋರ್ಸಿಸಿ ತಿರೆಗ್ ದಾದ ಕೆಲವುಲ್ಲೆರ್ ಅಯ್ಯೋ ಟೈಪ್ ಮಲ್ಪೊಡತೆ ಟೈಪ್ ಮಲ್ಪುನ ಟೈಮ್ ಆಪುಂಡು ಥ್ಯಾಂಕ್ ಯು ಶಾಂತಸಿಸ್ ಥ್ಯಾಂಕ್ ಯು ಬೊಕ್ಕ ವಿಶೇಷ ಏರ್ನ ಬಾನ್ವಿಸಿಸ್ನನ ಅಂತ ಎನ್ನನ ಎನ್ನ ವಿಶೇಷ ಏರ್ಲ ಏರ್ನ ದಾದ ನನ್ನ ಶಾಂತಸಿಸ್ ಬಾನ್ವಿಸಿಸ್ನ ಕೇನೊಡು ದಾದ ವಿಶೇಷ ಬೇಲೆ ಉಂಡು ನನಿತೆ ಲೈವ್ ಎಡ್ಡೆ ಆದ್ ಕೆಲವು ಬೇಲೆ ಉಂಡು ಇಂತರ್ಜನ ಬಾನುಸಿಸ್ ಬರ್ಪೆರ ಕೆಂಡೆ ಬಾನುಸಿಸ್ ಬಲ್ಲೆ ಹೊರ ಅಂದ್ ಬರೋಲಿ ಬಾನ್ವಿಸಿಸ್ ಬರ್ಪಾರ ಬಾನ್ವಿಸಿಸ್ ಟುಗೆದರ್ ಬರ್ಪಾರ ಪೋಸ್ಟ್ ಪಾಡ್ದೆ ಬರ್ಪಾಡ ಬಲೆ ಎನ್ನದ ಆಲ ಇಜ್ಜಿ ಬರೊಂದುಲ್ಲೆರ್ ಇರ್ ಬರ್ಪಾಡ ಕಿರಣ್ ಎಕ್ಸಿಟ್ ಆಪೆರ್ ಏರ್ಲ ಬರೊಲಿ ಬರ್ಪಿನಕುಲು ಪೂರ ಬರ್ಲಿ ಬರ್ಪಿನಕುಲು ಮೆಸೇಜ್ ಪಾಡ್ಲೆ ಬರ್ಪ ಅಂದ್ ಬಾನ್ವಿಸಿಸ್ ಪಂದ್ ಸಪೋರ್ಟಿಂಗ್ ಶಾಂತಸಿಸ್ ಇಂಚ ಶಾಂತಸಿಸ್‌ನ ಎಂಕ್ ಚಾಡ್ ರೇಟ್ ಹಾ ಬೇಲೆ ಮಂತೊಂದುಲ್ಲೆರ ನೆಟೆ ಏರ್ಲ ಇಜ್ಜೆರ್ ಪಕ್ಕ ಬಾನ್ವಿಸಿಸ್ ಗ್ಯಾಸ್ ಬತ್ನಾನ್ ಗ್ಯಾಸ್ ಬುಡ್ಚಿ ಗ್ಯಾಸ್ ದ ಗ್ಯಾಸ್ ಅಂಡೆ ಬತ್ತನಾಂದಿ ಉಂದೆತ HP ಬುಕ್ ಮಲ್ದೆರ್ ತೋಜುನ ನಮನ ದುರ್ಗಸಿಸ್ ಪನೊಂದುಲ್ಲೆರ್ ಶಾಂತಸಿಸ್ ಥ್ಯಾಂಕ್ ಯು ಶಾಂತಸಿಸ್ ಕೆಲಸ ಮಲ್ತೊಂದುಲ್ಲೆ ಯಾರ್ ಕೆಲ್ಸ ಮಂತೊಂದುಲ್ಲೆರ್ ಈ ಟೈಮ್ ಕೆಲ್ಸ ಉಪ್ಪುಂಡು ಈ ಮಾತೆರೆಗ್ಲ ಹಾ ಹಾ ಇರೆಗ್ ಇಜ್ಜಿ ಎಂಕುಲು ಉಂಡು ಪಕ್ಕ ಯಾನ್ ಒಂತೆ ಕೆಲಸ ಪೂರ ಅರ್ಧದ್ ಒಚ್ಚಿದ್ ಬಾಜಿಂದ್ ದೆಕ್ಕೆದ್ ಪೂರ ಆಂಡ್ ಹಾ ಕುಂಟೆ ಬೊಕ್ಕ ಬೀಡಿ ಕಟ್ರೆ ಉಂಡು ಕೆಲ್ಸ ಏತುಂಡು ಇಡೀ ದಿನ ಕೆಲ್ಸನೇ
ಹೌಸ್ ವೈಫ್ ಪನ್ಪಿನಿ ಇಂಗ್ಲಿಗೆ ಇಡೀ ದಿನ ಕೆಲ್ಸನೇ ಓ ಕೆಲ್ಸ ಇಜ್ಜಿ ಪಂದಿಜ್ಜಿ ಇರ್ ಬೀಡಿ ಕಟ್ಟನ ಬಿಡೋಡಿ ದಾಯೆ ಬೀಡಿ ದ ಕಟ್ಟುದಾಯ ಬುಡ್ಪಿ ಪಾಸ್ಬುಕ್ ದ ಉಂಡಿಯೇ ಪಕ್ಕ 10 ವರ್ಷ ಆಂಡ್ ಪಾಸ್ಬುಕ್ ಉಂಡು 10 ವರ್ಷ ಆಂಡ್ ಹ್ಮ್ ಅಮ್ಮ ಅಂಡಲ ಕಟ ಬಾಕಿ ಬಾನಿ ಸಿಸ್ ಸಪೋರ್ಟಿಂಗ್ ರುಲೆ ಥ್ಯಾಂಕ್ ಯು ಬಾನಿ ಸಿಸ್ ಅಮ್ಮ ಕಟ್ಟದಿತ್ತೇರು 10 ವರ್ಷ ಆಂಡ್ ಬುಡೋಚಿ ಪಂತೇರು ಬೀಡ್ದಾರ್ ಆಯ್ನ ಕಟ್ಟದ ಕಲ್ನೆ ಬಂದೇರು ಎಂಜಿನ ಕಟ್ಟು ದಾಲ ಇಜ್ಜಿ ಒಂದು ನೂದಿರ್ನ ಬೀಡಿ ಕಟ್ಟುದು ಕೊನ್ಪಿನ ಈ ದುಮ್ಮಡಲ ಒಂಚೂರು ಹೆಚ್ಚ ಕಟ್ಟ ಕಟ್ಟೆರ್ನ ಆಪುಜಿ ಅಂಚಾದ್ ಒಂಜಿ ಐನು ತನ್ನಲ ಕಟ್ಟೊಡಿ ಅಂಚಿ ಮೈಟ್ಲ ಚಂದ್ರನ ದಾದೆರ್ ರಡ್ರಡ್ ಚಂದ್ರ ಇರ್ ಬೇತೆ ದಾಲ ಮಾಡ್ಲಿ ಚಂದ್ರ ರಡ್ಡಡ್ಡ ಆತ್ ಅವು ಎಡ್ಡೆತ್ತುನ ಅದೆ ರಡ್ಡ್ ಚಂದ್ರ ಅಯ್ಯೋ ದೇವ ಚಂದ್ರನ ಬಾನಿ ಸಿಸ್ ದಾದೆ ನೈಟ್ ಮನ್ಪಾರ 11 ಗಂಟೆದಂಚಿ ಮಿನಿ ಟುಗೆದರ್ ಬರ್ಪೆ ಇರ್ ಪಾತೆರ್ಲೆ ಬಾನಿ ಸಿಸ್ರ ಪಾತೆರ್ಲೆ ನಾನೇ ಪತ್ರೊಡು ಫಸ್ಟ್ ಕುಡ್ಲಡ್ ಟುಗೆದರ್ ಲೈವ್ ಪೋತಿನ ಆರ್ನನೆ ಆರ್ನೊಟ್ಟಿಗೆ ಸಿಸ್ನೆಟ ಈರಾ ಅಂಡ ಬೊಕ್ಕ ಇರ್ನೊಟ್ಟುಗು ಬೊಕ್ಕ ಒಂಜನತ ಇತ್ತುಂಡ ಆಂಡ ಆ ಜನತ ಮಿತ್ತ್ ಪಗೆ ಬೈತುಂಡು ಎಂಕ್ ನನ ಆ ಒಕ್ಕಡೆ ಚಾನಲ್ಗ್ ಪೋಪಿನ ಇಜ್ಜಿ ತಾಯ್ ಅಂಚ ಕೆಲವುಸಲ ಅನ್ನ ಪಾಪ ಮಸ್ತ್ ಜನ ಟುಗೆದರ್ ಬೈದೆರ್ ಯಾರ್ ಕೆಲವು ಪ್ರೈವೇಟ್ ಪಾಡ್ದೆರ್ ಅಂಚ ಬೊಕ ಅಪ್ಲೋಡ್ ಮಲ್ಪೊಚಿ ಪನ್ಪೆರ್ ಅಕುಲು ಅಂಚ ಪಾಪರೆ ಬೇಜಾರ್ ಅಂಚಾದ್ ಅಂಚ ಏತ್ ಏರಿಲ್ಲ 400-500 ವ್ಯೂಸ್ ಇತ್ತಿನಾರ್ ದೇಕ್ ಪಾಡ್ದೆರ್ ಪ್ರೈವೇಟ್ ಉಂಡಾರ್ನ ವೀಡಿಯೋ ಅಪಗ ಓಕೆ ಬಲೆ ಮಲ್ಪೆ ಪನೊಂದುಲ್ಲೆ ಅಂದ್ ಕಿರಣ್ ಪನೊಂದು ಆರ್ ಮಲ್ಪೆರ್ ಇತ್ತೆ ಮಲ್ಪೊರ ಮಲ್ಪುಲೆ ಇತ್ತತ್ತಿ ಬೊಕ್ಕೆ ನೈಟ್ ಅದಕ್ಕೆ 11 ನನಗೆ 4 ಗಂಟೆ ಆತೆ ಇನಿ ಏರ್ಲ ಬೈಚೇರಿಯೆ ಒಂಜಿ ಅಪಗ ನರಮನಿ ಮೇನ್ಲ ಇತ್ತೆರ್ ಶಾಂತ ಶಿಸ್ಟ್ಲ ಇತ್ತೆರ್ ಅಂದ್ ಶಾಂತ ರಂಜಿತ್ ಶಿಸ್ ಬೊಕ್ಕ ಬತ್ತಿತ್ತಿನ ಆಂಡ ಪೋಯೆರ್ ಶಾಂತ ಶಿಸ್ ಬೊಕ ಪವಿ ಪಾಡ್ಲ ಇತ್ತೆರ್ ಆರ್ನ ಚಾನಲ್ಡ್ ಅಂಡ್ ಹಾ ನೈಟ್ 11 ನೈಟ್ 11 ಮಲ್ಪುಂಗ್ಯಾರ್ ಇತ್ತೆದಾನೆ ಕಾಣೆ ಮಲ್ಪುಜೆರ್ ಬಾನ್ವಿ ಸಿಸ್ ಕಾಣೆ ಮಲ್ದಾರೆ ಯಕಡ್ ಕಾಣೆ ಲೈವ್ ಮಲ್ದಾರ ಎಂಕ್ ಬಾನ್ವಿ ಸಿಸ್ ನೆಕ್ ಬರ್ರೆನೆ ಟೈಮ್ ತಿಕ್ಕುಜಿ ಇರ್ ನಾನ ಕೊರರೆ ಮೇರ್ನ ಲೈವ್ಗ್ ಫಸ್ಟ್ ಪೋತಿನ ಆನ್ ಪತ್ತ್ ಉಂದು ಕಾಂಡೆನ್ ಪೋತಿನ 4 ರಡ್ಡ್ ಮೂಜಿ ದಿನ ಪೋತೆ ಬೊಕ್ಕ ಒಂತೆ ಬುಡ್ತೆರ್ ನಡುಟ್ ಹೆಲ್ತ್ ಸರಿ ಇಜ್ಜಂದ್ ಬಾನ್ವಿ ಸಿಸ್ ಅತ್ತೆ ಪಗಿಲ್ ಪದ್ರಾಡೆಗ್ ಮಲ್ಪೆ ಬೊಕ್ಕ ಬಲ್ಲೆ ಮಧ್ಯಾಹ್ನ 12 ಗಂಟೆಗ್ ಮೇರ್ನ ಪ್ರೀತಿ ಸಿಸ್ನ ಲೈವ್ ಪ್ರೀತಿ ಸಿಸ್ನ ಲೈವ್ ಉಂಡು ಆ ಜನತ ಎಂಡ್ ಲೈವ್ ಒಂಜೆ ಮೊಬೈಲ್ ಈರೆಪ್ಪುಂಡು ಇಪ್ಪುಂಡು ಅಂಚ ಬಂಗೈ ಬಾನ್ವಿ ಸಿಸ್ ಎಂಡ್ ಒಂಜೇ ಮೊಬೈಲ್ ಉಪ್ಪುಂಡು ಇಜಿಂಡ ಕುಡೊಂಜಿ ಮೊಬೈಲ್ಡ್ ಸಪೋರ್ಟ್ ಬೈದೊಲಿ ಆಂಡ ಎಂಡ್ ಒಂಜಿ ಮೊಬೈಲ್ ಉಪ್ಪುಂಡು ಅಂಚ ಬಂಗ 12 ಗಂಟೆಗ್ ಶ್ರೀಧರ್ ಬ್ರೌನ್ ಉಂಡು ಒಂಜಿ ಬಕ್ಕ ಒಂಜಿ ಮೇರು ಪ್ರೀತಿ ಸಿಸ್ನ ಉಂಡು ರಡ್ಡ್ ಲೈವ್ ಉಂಡು ಐದಕ್ 2 ಗಂಟೆಗ್ ಎಂಕ್ ಸಪೋರ್ಟ್ ಮಲ್ಪರೆ ಗಿರಿಜಾ ಸಿಸ್ನ ಲೈವ್ ಉಂಡು ಗೀತಾ ಸಿಸ್ನ ಲೈವ್ ಉಂಡು ಐದಕ್ ಅವು ಸಪೋರ್ಟ್ ಮಲ್ತದಕ್ಕೆ ಎನ್ನ ಲೈವ್ಗೆ ಯಾನ್ ಬರ್ಪಿನಿ ಅಂಚ ರಾತ್ರೆಡ್ ಕೆಲವು ಲೈವ್ ಉಂಡು ಸಪೋರ್ಟ್ ಬತ್ತೆರ್ ಅಕುಲು ಬತ್ತೆರ್ ಬತ್ತಿಜೆಲೆನೆ ಪೋಪೆ ಒರ ದಾಯೆಪಂಡ ಅಕುಲು ಒರ ಬರ್ಪೆರ್ ಅಕುಲು ಏತ್ ಪಂಡಲ ಅಂಚ ಮೇರೆ ಕಿರಣ್ ಗೆಡ್ಡೆ ದೆ ಎಂಕೆಡ್ಡೆ ಕಿರಣ್ ಮಾತ ಕಡೆಕ್ಲ ಸಪೋರ್ಟ್ ಮಲ್ಪೆರ್ ಅತೆಗೆ ಕಿರಣ್ ಈರ್ ಲೈವ್ ಮಲ್ಪುಜೆರೆ ಇಜ್ಜಿ ಒಂಚೂರು ಚಾನಲ್ ಒಂಚೂರು ಪ್ರಾಬ್ಲಮ್ ಇತ್ತು ನಂಚ ಬುಡ್ನಿ ಚಾನಲ್ ದಾದೆ ಪ್ರಾಬ್ಲಮ್ ಅವು ಲೈವ್ಡ್ ಬುಡ್ಚಿ ಬೇತೆ ಹ ಬೇತೆ ಎರಡನ್ನಲ್ಲ ಪನ್ಪೆ ಓಕೆ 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 ಅಕಲ್ನ ಇರೆಗ್ ಪನ್ಪೆರ್ ಓಕೆ ಹಾ 1 ಅವರ್ ಮಾತ್ರನೆ ಇರ್ಲ ಬರ್ಲೆ ಇರ್ಲ ಜಾಯಿನ್ ಆಲೆ ನೇರ್ನ ಟುಗೆದರ್ ಲೈವ್ ಆರ್ನ ನೈಟ್ ಗೆತಿ ನೈಟ್ 11 ಗೆತಿ ಅವು ಎಂಕ್ ಆಪುಜಿ ಪಗೆಲ್ ಅಲೆ ಅಲ್ಪ ಮೆಸೇಜ್ ತೂಲೆ ಪಗೆಲ್ ಪದ್ರಡ್ ಮನ್ಪೆ ಪದ್ರಾಡೆಗ್ ಮಲ್ಪೆರೆ ಬೊಕ್ಕ ಬಲೆ ಮಧ್ಯಾಹ್ನ ಮಲ್ಪುಜಿ ನಾನ್ ಮೊಳೆ ಎಂಡೆ ಕೇಂದಿರಿ ಯಾರು ಮೊಳೆ ಕಾಣೆ ಪೊಂಜೆ ಟುಗೆದರ್ ಪಾರ್ಟಿಸೆರ್ ಬರ್ಪರೆ ಕೇಂದಿರಿ ನಾನ್ ಪುರ ಬೇಲೆನೆ ಆದಿಪ್ಪುಜಿ ಹಾ ಪದ್ರಾಡ್ ವಾಷಿಂಗ್ ಮಿಷಿನ್ ಆಲತಂಡ್ ಕುಂಟರ್ದೆರ್ ಏರ್ಪೋರ್ಟ್ ಆಪುನ ಗೊತ್ತಿಜ್ಜಿ ಪುರಾಣ ಇಂಚ ಮಸ್ತ್ ಲೇಟ್ ಮಣಿಕ್ಪ ಪ್ರೀತಿ ಸಿಸ್ನ ಲೈವ್ ಪನ್ನಲ ಲೇಟ್ ಆಂಡ್
ಕುಂಟರ್ದೇರನ್ ಪಕ್ಕದ ಕಜಿಪ್ ಮಲ್ದಿಜಿ ನನ್ನ ಮಲ್ಪು ನೀರು ಒನಸು ಬರ್ಪೆರಕಿ ನೋಡು ಹಸ್ಬೆಂಡ್ ಒನಸು ಬರ್ಪೆರೆ ಮೀನ್ ಟೈಪ್ ಹಂಗೆ ಯಾನ್ ಮೀನ್ ತಿಂತೀನಿ ಅದೇ ಮೀನ್ ಟೈಪ್ ಈರ್ಕೋಡೆ ಮಧ್ಯಾಹ್ನ ಒಂಜಿ ಮಲ್ಲ ಬಂಗುಡೆ ತಿಂತು ಜಾರ ಯಾವ ಏ ಮಲ್ಲತ್ತಿ ಅವು ಈತ್ ಮಲ್ಲ ಬಂಗುಡು ಈತ್ ಮಲ್ಲದ ಹಾಗೆ ಮಲ್ಲ ಬಣ ಅವನು ಮಲ್ಲ ಅವು ಮಲ್ಲ ಬಣ ಬೇತೆ ಕುಳಂಜಿ ಬರ್ಕೊಂಡು ಗೊತ್ತಿಲ್ಲ ಮಲ್ಲ ಪರ ಬಂಗುಡೆ ಅವು ಕಾವಲ್ಡು ಪತ್ತು ಜವ ಎಂತ ಮಲ್ಪುಡ ಎಲ್ಲಿ ಆಯ್ತು ಕಾವಲ್ಡು ಪತ್ತದು ಆತ ಮಲ್ಲ ಯಾವ ಆತ ಮಲ್ಲ ಬಂಗುಡೆ ಬರ್ಪುಜಿತ್ತೆ ಅವು ಈ ಸೀಸನ್ ಬರ್ಪುಂಡು ಬರ್ಪಿನ ಮಲ್ಲ ಮಲ್ಲ ಬಂಗುಡೆ ಅವು ಕಿಲೋ 400-500 ಉಪ್ಪುಂಡು ಶಾಂತಿ ಪೋಯಿರಾ ಅಂದತೆ ಈರ್ ಪಣಂಬೂರ್ಗು ಬೋಡಿ ಪಣಂಬೂರು ಬರ್ಪುಡು ಇತ್ತೆ ಬರ್ಪುಜಿ ಇತ್ತೆ ಮುರನಿಂಚ ಮೀನಿಂಚ ಪಣಂಬೂರ್ಲ ಅಲ್ಪ 32 ತಿಕ್ಕೊಂಡತ್ತೆ ₹100 ಅಪ್ಪಗ ಆ ಟೈಮ್ ಬೋಡು ಸಾಧಾರಣ ಮೀಡಿಯಂ ಲೆಕ್ಕನ ಈ ಟೈಮ್ ಬೈದೋಳು ಲೆಕ್ಕನ ಈ ಟೈಮ್ ಬೈದೋಳು ಮೀನು ಇಜ್ಜಿ ಈ ಮೀನೇ ಟೈಮ್ ಇಜ್ಜಿ ಡೇರಿ ಮೀನ್ ಪತ್ತರ ಬೋಪಿನಿ ಈ ಟೈಮ್ ಕಮ್ಮಿ ಬರ್ಪುಂಡು ಆಗ್ತದೆ ಆಗಸ್ಟ್ ದಂಚಿ ಬರ್ಪುಂಡು ಏಪಲ ಮುರಣಿಯವರ ಬೈದಿತ್ತನು ಗೊತ್ತುಂಡೆ ಮುರಣಿಯವರ ಬತ್ತಿತ್ತನು ಅಂತೆ ಇತ್ತೆ ಕೂಡ ಇಜ್ಜಿಗೆ ಬಾನುಸಿಸ್ ದಾದಕ ತೆಲ್ತೊಂದುಲ್ಲೇರು ದಾದಕೇನ್ ಎನ್ನ ಮೆಸೇಜ್ ಉಂತುದುಂಡು ಈರ್ನ ಮೆಸೇಜ್ ಬರೋದುಂಡೆ ಎನ್ನ ಮೆಸೇಜ್ ಉಂತುದುಂಡು ಪೂರ ಅಲ್ಲೇ ಉಂತುದು ಮೆಸೇಜ್ ಆರ್ನ ಸ್ಮೈಲ್ ಮಾತ್ರನೆ ಎಂಡ್ ಓ 1 ಅವರ್ ಮಾತ್ರ ಮಲ್ಪ 1 ಗಂಟೆ ಮಾತ್ರ ಪನೊಂದುಲ್ಲೆ ಮಧ್ಯಾಹ್ನ ಇನಿ ಮಧ್ಯಾಹ್ನ 1 ಅವರ್ಗೆ ತೆಲ್ತೊಂದುಲ್ಲೆ ದಾಯೆ ತೆಲ್ಪುನು ಬಾರಿ ದಾದನ ತೆಲ್ತೊಂದುಲ್ಲೆ ರವ್ವೆ ಎಂಕ್ ಇತ್ತೆ ವತ್ತಿನ ಆರ್ನ ಮೆಸೇಜ್ ಶಾಂತಿ ಪೋಯೆರಾ ಅಂದ್ ಉರ್ಲೇರ ಅಂದ ಐಟಡ್ ಉರ್ಲೇರ್ ಏರ ಒಂಜಿ ಶೋ ಒಂಜಿ ಶೋ ಆಪುಡತೆ ಬಾನುಸಿಸ್ ಶಾಂತಸಿಸ್ ಗೊತ್ತುಜ್ಜಿ ಒಂಜಿ ಶೋ ಆದುಂಡತೆ ಬೊಕ ಜೀರೋ ಆಪಿನಿ ಜೀರೋ ಆಂಡ ಬೊಕ ಮೂಲು ಕಮೆಂಟ್ ಲ ತೋಜಿ ಅಂಚ ಆಪುಂಡು ಅವು ಬಾರಿ ಬಂಗ ಬೊಕ ದಾಲಾವಡಿ ಇರ್ನ ದುಂಬುದಲ್ಲಕ ಎಜ್ಜಿ ಲೈವ್ ದುಂಬಾಂಡ ಒಂಜಿ 10-18 ಜನ ಒಂದು ಟೈಪಿಂಗ್ ಮಂತೊಂದು ಇತ್ತೆರ್ ಸ್ಟಾರ್ಟಿಂಗ್ ಇತ್ತೆ ಜನನಿ ಇಜ್ಜಿ ಅವು ದಾಯಿ ಅಂಚ ಎನ್ನ ಪಂಡದಾದು ನೋಟಿಫಿಕೇಶನ್ ಪೋಪುಜಿ ಪೂರೆಲ ಪನ್ಪಿದ್ದಾದ ಪಂಡ ನೋಟಿಫಿಕೇಶನ್ ಪೋಪುಜಿ ಪನ್ಪೇರು ಹಾಯ್ ಮಾರೆ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದೆ ರವಿ ಅವರು ಹಾಯ್ ರವಿ ಅವರೇ ಗುಡ್ ಮಾರ್ನಿಂಗ್ ಕಾಫಿ ಆಯ್ತಾ ನಿಮ್ದು ರವಿ ಅವರೇ ಉಗ್ರಂ ರಾಹುಲ್ ಬರ್ತೀರಾ ಹಾಯ್ ರಾಹುಲ್ ವೆಲ್ಕಮ್ ಹಾಯ್ ರಾಹುಲ್ ಹಾಯ್ RCB ಅಲ್ಲೇ ಕಿರಣ್ ಬ್ರೋ ಗೆಸ್ಟ್ ಅದು ಪಾತಿರ್ಲಿ ರವಿ ಬ್ರೋ ಕಿರಣ್ ಬ್ರೋ ಇದ್ದಾರೆ ಗೆಸ್ಟ್ ಆಗಿ ಮಾತಾಡಿ ಆಯ್ತಾ ಅವರ ಹತ್ರ ಕಾಫಿ ಆಯ್ತಾ ನಿಮ್ದು ಗುಡ್ ಮಾರ್ನಿಂಗ್ ಅದು ಯಾರು ಮಾರ್ರೆ ಅದು ಕಿರಣ್ ಕುಮಾರ್ ಬರ್ತಾರಲ್ಲ ಹಿಂದೂ ಕಿರಣ್ ಕುಮಾರ್ ಅಂತ ಅವರು ಹೌದು ನೀವು ಬರ್ತೀರಾ ಟುಗೆದರ್ ಲೈವ್ಗೆ ರವಿ ಅವರೇ ಹಾಯ್ ರಾಹುಲ್ ಬ್ರದರ್ ಹಾಯ್ ಗುಡ್ ಮಾರ್ನಿಂಗ್ ರಾಹುಲ್ ಬ್ರದರ್ ಎಂಚಲ್ಲರಿತ್ತೆ ಅವರು ಕನ್ನಡ ರಾಹುಲ್ ತುಳು ರವಿ ಕನ್ನಡ ಎಂಚಲ್ಲರಿ ಜೊರಂಚನ್ ನಾವನು ಬರಲ್ಲ ಅವರಲ್ಲಿ ಮತ್ತೆ ಎಂತ ತಿಂಡಿ ಮುದ್ದೆಯಾ ರವಿ ಅವರೇ ರಾಹುಲ್ ಎಂಚುಲ್ಲರಿ ಜ್ವರ ಕಮ್ಮಿ ಆಡ ಡಿಸ್ಚಾರ್ಜ್ ಅಪ್ಪ ഞാൻ സൗഖ്യമില്ല പനതുള്ളേര് ഡിസ്ചാർജ് ആണ്ടി പാത്തല്ലേ കിരൺ ಡಿಸ್ಚಾರ್ಜ್ ಆಪ ರಾಹುಲ್ ಬ್ರದರ್ ಕೋಡೆ ರಾತ್ರಿ ಡಿಸ್ಚಾರ್ಜ್ ಅಂಡೆ ಜ್ವರ ಉಂಟುಂಡೆ ಜ್ವರ ಪೂರ ಗುಣ ಅನ್ನ ಮುಟ್ಟ ಇತ್ತು ತೋಡು ಅಂದ್ ಅವು ಟೈಫಾಯ್ಡ್ ಅತಿ ಜಾಗ್ರತೆ ಪುಡಿರಂತೆ ಲೈಕ್ ಕೊಡದವ್ರು ಲೈಕ್ ಕೊಡಿ ಆಯ್ತಾ ಯಾರ್ಯಾರು ಲೈಕ್ ಕೊಡ್ಲಿಲ್ಲ ಲೈಕ್ ಕೊಡಿ ರಾಹುಲ್ ಅವರೇ ಲೈಕ್ ರಾಹುಲ್ ಹತ್ರ ರವಿ ಅವರೇ ಲೈಕ್ ಕೊಡ್ಲಿಲ್ವಾ ನನ್ನ ಎತ್ತು ಬರ್ತು ಮುಟ್ಟ ದೀಪಾರಿ ಬೇಲೊಂದು ಬಣ್ಣೊಂದಿತ್ತ ಬೇಲೊಂದು ಬಣ್ಣೊಂದಿತ್ತಾರೆ ಇಲ್ಲದ ನಾನು ಬೇಲೊಂದು ಇತ್ತೆ ನಾನು ನಾನು 10 ನಿಮಿಷ ಉಂಡಿ ವಕೆಂಡ್ ಮಲ್ಪೆ ಒಂಜಿ ಸಪೋರ್ಟ್ ಬರ್ಪೆ ತಿರ್ತು ಸಪೋರ್ಟ್ ಬರ್ಪೆ ಎಕ್ಸಿಟ್ ಆಗ್ತದೆ ನೀರ್ ಅಲ್ಪ ಒಂದ್ ಮಲ್ಪಲೆ ಅಲ್ಪ ಇರುದ್ ಮಲ್ಪೊಡಿ ಎಂಡ್ ಮಲ್ಪೊಡಿ ಮುದ್ದೆ ಅಲ್ಲ ಮಾರೆ ಪಲಾವ ಹೌದಾ ಥ್ಯಾಂಕ್ಸ್ ಓಕೆ
ಥ್ಯಾಂಕ್ ಯು ಸೋ ಮಸ್ತ್ ಮಚ್ ಲೈವ್ ಬರ್ತದ ಟುಗೆದರ್ ಲೈವ್ ಮಸ್ತ್ ಬರ್ತದ ಖುಷಿ ಅನ್ ಗೆಸ್ಟ್ ಅದು ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಕಿರಣ್ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅನ್ ಓಕೆ ಓಕೆ ಅವಳು ಇತ್ತನ ಜರ ಕಮ್ಮಿ ಆಪಿನಿ ಪೋಡಿಕೆ ಕೆಂಚು ನಾದಿ ರಾಹುಲ್ ಲೈಕ್ ಕೊಡಲ್ಲ ಮಾರ್ರೆ ಯಾಕೆ ಲೈಕ್ ಕೊಡಲ್ಲ ಈ ರವಿ ಅವರ ಏನಾಯ್ತು ಪುಲಾವ್ ತಿಂದ ಜಾಸ್ತಿ ಆಯ್ತಾ ಯಾಕೆ ಲೈಕ್ ಕೊಡುದಿಲ್ಲ ಅವನಿತ್ರ ಜರ ಕಮ್ಮಿ ಆದ್ರೆ ಪೋಡಕ್ಕೆ ಎಂತ ಮಾಡಿ ಅವ್ ನಮಕ್ ಅವನು ಇಪ್ಪರೆ ಆಪುಜಿ ಅಂಚ ಅವಳಿತ್ರ ಟೈಮ್ ಮರ್ದು ಮನಸ್ಸು ಪೂರ ಕೊರ್ಪಿರತಿ ರವಿ ಅವರು ನಗ್ತಾ ಇದ್ದಾರೆ ಹೌದಾ ಪುಲಾವ್ ತಿಂದ ಜಾಸ್ತಿ ಆಗಿರ್ಬೇಕು ಹಾಗೆ ಲೈಕ್ ಇಲ್ಲ ಅಂತ ಹೇಳ್ತಿದ್ದಾರೆ ರವಿ ಅವರು ಬಾನ್ವಿ ಅಕ್ಕ ಹಾಯ್ ಪನದುಲ್ಲೇರು ಸಾಂಗ್ ಆಡಿ ಮಾರ್ರೆ ನೀವು ಸಾಂಗ್ ಆಡಿ ಸಾಂಗ್ ಬೇಕಾ ರವಿ ಅವರೇ ನಿಮಗೆಲ್ಲ ಸಾಂಗ್ ಆಗುದಿಲ್ಲಲ್ಲ ಅದಕ್ಕೆ ನಾನು ಆಡುದೇ ಇಲ್ಲ ಮಾರ್ರೆ ಈಗ ಸಾಂಗ್ ಸಡನ್ ಹೇಳಿದ್ರೆ ಕಷ್ಟ ಆಗ್ತದೆ ಯಾವ ಸಾಂಗ್ ಆಡುದು ಅಂತ ಜೋಕೆ ನಾನು ಬಳ್ಳಿಯ ಮಿಂಚು ಕಣ್ಣು ಕತ್ತಿಯ ಅಂಚು ಬಲೆಗೆ ಬಿದ್ದಾಗನೇ ಅರಿವೆಯೇ ಸಂಚು ನೀವು ಸಾಂಗ್ ಆಡಿ ಮಾರೆ ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ರವಿ ಅವರು ನಗ್ತಾ ಇದ್ದಾರೆ ಮತ್ತೆ ಸಾಂಗ್ ಕೇಳಿ ಕೇಳಿದ್ರು ಮತ್ತೆ ಮಂಗನಾಗಿ ಹೀಗೆ ಮಾಡುದು ಮಾರ್ರೆ ಘನ ಮೇಲ ಬೊಚ್ಚ ಸಾಂಗ್ ರೋಲ್ ನಂಬರ್ 9 ಪ್ರೆಸೆಂಟ್ ಟೀಚರ್ ಬಂದಲ್ಲಿ ಥ್ಯಾಂಕ್ ಯು ಕಿರಣ್ ಥ್ಯಾಂಕ್ ಯು ಸೋ ಮಚ್ ದೇತೆ ಉಪಾಧ್ಯ ಗೊತ್ತದೆ ಯಾಕೆ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ ಹಸಿರು ಸೀರೆ ಮಲ್ಲಿಗೆ ಮುಡಿದು ಯಾರಿಗೆ ಕಾದಿರುವೆ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ರಾಹುಲ್ ಅವರು ಹಿಂದೂಸ್ತಾನವು ಎಂದು ಮರೆಯದ ಭಾರತ ರತ್ನವು ಜನ್ಮಿಸಲಿ ಉಗ್ರಂ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಮತ್ತೆ ಕಿರಣ್ ಅವರು ಸಂಗೀತ ಸಿಸ್ ನಮಸ್ತೆ ಹೇಗಿದ್ದೀರಾ ನೀವು ವೆರಿ ಹಾಯ್ ನಿಮ್ಗೆ ಯೋಗ ಮಾಡಿ ಹೋಗಿ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಒಂದು 10 ನಿಮಿಷ ಮತ್ತೆ ಎಂಡ್ ಮಾಡ್ತೇನೆ ಆಯ್ತಾ ಅಷ್ಟರೊಳಗೆ ಇರಿ ಸಪೋರ್ಟ್ ಮಾಡಿ ನೀ ರಾತ್ರಿ ಲೈವ್ ಮಲ್ಪೊಡಕ್ಕ ಯಾನ್ ಇರಿಗ ಜ್ವರ ತಿ ರೆಸ್ಟ್ ಮಲ್ಪಲೇರು ರಾಹುಲು ಜ್ವರ ಕಮ್ಮಿ ಅವಳಂತೆ ಇರ್ಬೇಕಲ್ಲ ಲೈವ್ ಇಡ್ಬೇಕ ಪಾತೆ ಆಪಣತೆ ಮಸ್ತ್ ಶಾಂತಿ ಜಂಪ್ ಆರ್ ಪೋಯರ್ ಅಂಗೆ ಬೇಲೆ ಪುಣತೆ ಅಂಚಾರ್ ಪೋಯರ್ ತುಗೆ ಚಾನ್ಸಸ್ ಸರಿ ಉಸರಲಿ ರಾಹುಲ್ ಏಳು ಪುರ ಜಂಪ್ ಆಡ್ ಗೊತ್ತಿ 2 ಜನ ತೋಜುಂಡು ಸ್ಟೂಡೆಂಟ್ ಕಾತೊಂದುಲ್ಲೆ ರಕ್ಕ ಎಂಕ ಅಭಿಮಾನಿ ಜಾಸ್ತಿ ಅವಂದಿ ನಿಂಗೆ ಅಭಿಮಾನಿ ಜಾಸ್ತಿ ಒಂಜಿ ಆ ಬತ್ತುಪುಲೆ ಒಂತೆ ಪೊರ್ತು ಲೈವ್ ಮಲ್ತದು ಒಂತೆ ಪಾತೆ ಎದ್ದು ಪೋಲೆ ವೆಚ್ಚ ಪೊರ್ತುಂಡು ತೋಜಿ ಥ್ಯಾಂಕ್ ಯು ಸಂಗೀತ ಸಿಸ್ಪಾಣದಲ್ಲಿ ಓಕೆ ಥ್ಯಾಂಕ್ ಯು ಕಿರಣ್ ವೆಲ್ಕಮ್ ನಾನು 5 ನಿಮಿಷ ಉಂಡು ಸ್ಪೀಡ್ ಮೆಸೇಜ್ ಪಂಡಲ ಪಾಡ್ಡೆ ಬಕ್ಕೇನ್ ಲೈವ್ ಎಂಡ್ ಮಲ್ತು ಜನನೆ ಇಂಜೇನ್ ಮಜನ ಕಾಲಿ ಹೊರನ ಜನನೆ ಉಪ್ಪುಜೇರಿ ಮೂವಿ ಹೀರೋಯಿನ್ ಅವರೇ ಉಂಡ್ರಾ ಎಂಚಿನ ಉಲ್ಪಿನಿ ಉಂತುಜಿ ಅನನ್ಯ ಪೋವ ವನಸ್ ಮಧ್ಯಾಹ್ನನೇ ವನಸ್ ಕಾಂಡೆಜ್ಜಿ ಪೋಯರೆ ಸಿಸ್ ಪೋಯರೆ ಅಲ್ಲಿ ತಿರ್ತು ಬೈದೇರಿ ಅಲ್ಲಿ ಶಾಂತಿ ಸಿಸ್ ತಿರ್ತು ಬೈದೇರ ಕಿರಣ್ ತಿರ್ತು ಬತ್ತೇರು ಅಮ್ಮನ ಕಾಲ್ ಇತ್ತಲೆ ಓಕೆ ಯಾನೇ ನೀರು ಬೇಲೆ ಮಲ್ಪೆರೆ ಪೋಯರು ನಿನ್ನೆ ಕಿರಣ್ ಕೇಂದೆ ರೆಕಮೆಂಡ್ ಬೇಲೆ ಮಲ್ಪೆ
ನೆರ್ರೆ ಉಂಡು ಅಕ್ಕ ಒಂತೆ ಜನಗಳಿಗೆ ಬ್ಯಾಲೆನ್ಸ್ ಆವಡ್ಚತೆ ಅಕ್ಕ ಅಂದಂದು ಉಗ್ರಂ ಮತ್ತಿನ ಮಂಡ ಅವಳು ನೆರಡಿನೇ ಜಾಸ್ತಿ ಅದೇ ಕಿರಣ್ ಬ್ರೋ ತಿಳ್ತದೆ ಹಾಯ್ ರಾಹುಲ್ ಬ್ರೋ ಮನದಲ್ಲಿ ಶಾಂತಿ ಸಿಸ್ಟರ್ ತಿಳ್ತದೆ ಶಾಂತಕ್ಕ ಹಾಯ್ ಪರಂದಲ್ಲೇರು ದಾಯಿಗೆ ಬರ್ತೀನಿ ಕಿರಣ್ ಬ್ರೋ ಪನಂದಲ್ಲೇರು ಅರೆ ಸಪೋರ್ಟ್ ಮಾಡುವ ಬರ್ತೀನಿ ಚಾ ಆಡಿ ರಾಹುಲ್ ಬ್ರೋ ಓಕೆ ನೊಂದುಲ್ಲೇರು ಶಾಂತಕ್ಕ ಹಾಯ್ ಪನಂದಲ್ಲೇರು ರಾಹುಲ್ ದಾಯಿಗೆ ಬರ್ತೀನಿ ಕಿರಣ್ ಬ್ರೋ ಪನಂದಲ್ಲೇರು ರಾಹುಲ್ ಬ್ರೋ ಹುಷಾರಾಯರ ಅಜ್ಜಿಗೆ ಒಂದೆಂತೆ ಜ್ವರ ಉಂಡಿಗೆ ಡಿಸ್ಚಾರ್ಜ್ ಕೊರಿಯರ್ಗೆ ಅಂಚೆ ಇಲ್ಲಿ ಬೈಯಲ್ಲಿ ಲೈವ್ ಬರ್ಪೇರ್ಗೆ ರಾಹುಲ್ ಬ್ರೋ ಹುಷಾರಾಯರ ಶಾಂತಕ್ಕ ಟ್ಯೂಷನ್ ಮಲ್ಪಾಯರೆ ಪ್ರಿಪೇರ್ ಆವೊಂದು ಲೆಕ್ಕ ಪನದಲ್ಲೇರು ಎಂಕ್ ತೆಲಿಕೆರಿ ರಾಹುಲ್ ಸಪೋರ್ಟ್ಗೆ ಏರ್ಲ ಇತ್ತು ಜೈಕೆ ಶಾಂತಿ ಬರೋದಿಲ್ಲೇರು ಏರ್ಲ ಇಜ್ಜೇರು ದೂರ ಪೋತೇರು ಅಂದಿ ಮಾತ ಹೊಡೆ ಹೋಗ್ತೇರು ಎದೆ ಗೊತ್ತು ಅಂದಿ ರಾಹುಲ್ ಬರೋದಿಲ್ಲೇರು ಯಾಕೆ ಸ್ಟೂಡೆಂಟ್ ಪೂರ ಕಾತೊಂದುಲ್ಲೇರು ಗ್ಯಾರಂಟಿ ಮುರಂದಿಂಚ ಬಾರಿ ಮೆಸೇಜ್ ಬರ್ಪಿಂಗೆ ಏಪ ಲೈವ್ ಮಲ್ಪರು ಅತಿ ರಾಹುಲ್ ಬ್ರೋ ಓಕೆ ಓಕೆ ಕಿರಣ್ ಬ್ರೋ ಪನೊಂದುಲ್ಲೆ ಅಂದಿ ರಾಹುಲ್ ಬ್ರೋ ಪನೊಂದುಲ್ಲೇರು ರಾಹುಲ್ ಲೈವ್ ಬತ್ತಡ ಬಕ್ಕ ಪೂರ ಸೈಲೆಂಟ್ ಅವಳು ರಾಹುಲ್ ಮಾತ್ರ ಪಾತೇರು ನಾವಲು ನಮ ಪೂರ ಮಿತ್ರದ ತೂಪಿನಿ ನಾನು ಅಂತೆ ಬರ್ತು ಮಿತ್ರದ ತೂಪೆ ಒಂಚೂರು ಬರ್ಪೆ ಅವರ ಎಂಕ್ ತಿಕ್ಕುಜಿ ಬಾರಿ ಕಮ್ಮಿ ರಾಹುಲ್ನ ಲೈವ್ ತಿಕ್ಕು ನಿಂಕ್ ತಿಕ್ಕಂಡ ಬತ್ತು ಪಾತೇರ್ವೆ ಬೇತಲೆ ಸಪೋರ್ಟ್ ಮಾಡ್ಕೊಂಡ ಕಮೆಂಟ್ ಮೆಸೇಜ್ ಬರ್ಪು ಶಾಂತ ನಮಸ್ತೆ ಹೇಗಿದ್ದೀರಾ ನೀವು ವೆರಿ ಹಾಯ್ ನಿಮ್ಗೆ ಯೋಗ ಮಾಡಿ ಹೋಗಿ ಪ್ಲೀಸ್ ಗುಡ್ ಮಾರ್ನಿಂಗ್ ಅಂಡ್ ಸ್ವೀಟ್ ಡೇಸ್ ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್ ಅಂತ ಹೇಳ್ತಾ ಇದ್ದಾರೆ ನನಗೆ 2 ನಿಮಿಷ ಬಕ್ಕ ಎಂಡ್ ಮಲ್ಪೆ 1 ಗಂಟೆ ಆಪು ಶಾಂತ ಸಿಸ್ಟರ್ ಆರ್ ಬೆಳದಿಂಗಳು ಸಿಸ್ಸಿಜ್ಜರೆ ಆರ್ನ ಮೋನ ಆಂಡಿಯೇ ಇರೇ ಗೊತ್ತುಂಡ ಬೆಳದಿಂಗಳು ಚಾನಲ್ದಾರ್ ಶಾಂತ ಸಿಸ್ಟರ್ ಆರ್ನ ಮೋನ ಆಂಡಿಗೆ ಕೋಡೆ ಮಾತ್ರ ಪಾಪ ಮಸ್ತ್ ಲೈವ್ ಪೂರ ಮಂತೊಂದಿತ್ತೀರಿ ಮಸ್ತ್ ಆರ ಫೇಸ್ ಲೈವ್ ದಿನೋಲ ಒಂಜಿ 2-3 ಸಲ ಮಂತೊಂದಿತ್ತೀರ ಲೈವ್ ಆರ್ ನನ್ನ ರಡ್ಡು ಎಲೆಲ್ಲಿ ಜೋಕುಲು ಶಾಲೆ ಪೊಪಿನ ಮಕ್ಕಳ ನಡುಟುಲ ಪೂರ ಬೇಲೆ ಮಂತೊಂದು 3 ಸಲ ಲೈವ್ ಮಂತೊಂದಿತ್ತೀರ ದಾದಿ ರಾಹುಲ್ ಬ್ರೋ ಪನೊಂದುಲ್ಲೇರು ಚಾ ಇಜ್ಜಕ್ಕ ಬಜ್ಜಿ ಗಂಜಿ ಪೆತ್ತಲೆಗ್ ಗಂಜಿ ಕೊರ್ಪೆರತೆ ಪುಂಡಿ ಪಾಡ್ದ ಅಂಚಕ್ಕೆ ಎಂಕು ಕೊರ್ಪಿನಿ ಪನೊಂದುಲ್ಲೇರು ಗೊತ್ತುಜ್ಜಿ ಸಿಸ್ ಪನೊಂದುಲ್ಲೆ ಆಯ್ರೆ ಗುರ್ತಪ್ಪಂದು ಅರೆ ಎಂಕಲ್ಪುರ ಲೈವ್ ಬರ್ಪುಜೇರು ಬೆಳದಿಂಗಳು ಎಂಕುಲ್ಲ ಪೋಪುಜೆ ಅರ್ನೆಕ್ಕೆ ನಮ್ಮ ಎಂಕಲ್ ಬೋಂಡಾರ್ ಬರ್ಪೇರು ಸಪೋರ್ಟ್ ಎಡ್ಡೆ ಕೊರ್ಪೇರ ಶಾಂತಿಸ್ ರಾಹುಲ್ ಬ್ರೋ ಪನೊಂದುಲ್ಲೆ ಅಂದ್ ಇತ್ತೆ ಚಪ್ಪೆ ಚಪ್ಪೆ ನಿಂತಿನ ಮೂವಿ ಇರನವರು ನಾನು ಇಂಡಿಯನ್ ಬಾಕಿ ಆಲ್ನ ಇಂಡಿಯನ್ ಅತ್ತೆ ಮಾರ್ರೆ ಈರ್ಲ ಇಂಡಿಯನ್ ಆಲ್ನ ಇಂಡಿಯನ್ ಶಾಂತಸಿಸ್ಲ ಇಂಡಿಯನ್ ಬಕ್ಕ ರಾಹುಲ್ ಇಂಡಿಯನ್ ಪೂರ ಇಂಡಿಯನ್ ಉಪ್ಪುಂಡು ಮೂಲು ಬಕೇರ್ ಫಾರಿನರ್ ಉಲ್ಲೇರಿ ಏರ್ಲ ಇಜ್ಜೇರು ಫಾರಿನರ್ ನಾವು ಇಂಡಿಯನ್ ಇರುದಿಲ್ಲಿ सुनो गौर से दुनिया वालों बुरी नजर ना हम पे डालो चाहे जितना जोर लगा लो सबसे आगे होंगे हिंदुस्तानी हिंदुस्तानी हमने कहा है जो तुम भी कहो ಅರಿನಾ ಸಿಸ್ಟರ್ಗೆ ಅರಿನಾ ಸಿಸ್ಟರ್ ಬೆಳದಿಂಗಳು ಸಿಸ್ಟರ್ ಪಂಡ ಅಂದ್ ಆರ್ನ ಮೋನ ಅಂಡಿ ಇರ್ ಪೋಪರತೆ ಕಿರಣ್ ಆರ್ನ ಲೈವ್ಗ್ ಎಡ್ಡೆ ಆಪುಣ ಆರ್ನ ಲೈವ್ಲ ಪೇಸ್ ಲೈವ್ ಆರ್ನ ಶೋಕ್ ಪಾತಿರ್ಬೇರ ಆರ್ನ ಯಾನಂಜಿ 2-3 ಸಲ ಪೋದಿತ್ತೆ ಐದ್ ಬಗ್ಗೆ ಎಂಕ್ ಟೈಮೇ ತಿಕ್ಕುಜಿ ಆರ್ನ ಲೈವ್ ಪೋಯರೆ ಆಡೆ ಮೋನ ಆಂಡಿಗೆ ಕೋಡೆಗ್ ಚಾನ್ಸಸ್ ಸೂಪರ್ ಪನೊಂದುಲ್ಲೇರು ಕಿರಣ್ ಬ್ರೋ ಚಾ ಆಂಡಿ ಕೆಲೊಂದುಲ್ಲೇರು ಉಗ್ರಂ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಉಗ್ರಂ ಚೂರ್ ನನಗೆ 2 ಸೆಕೆಂಡ್ ಉಂಡು ಅದಕ್ಕ ಲೈವ್ ಎಂಡ್
ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಗೆಸ್ಟ್ ಆದ ಬರ್ತಿನ ಕಿರಣಗಳ ಥ್ಯಾಂಕ್ ಯು ಸೋ ಮಚ್. ಅಂಚ ಶಾಂತ ಸಿಸ್, ರಾಹುಲ್ ಬಕ್ಕ, ನಮ್ಮ ರವಿ ಅವರು ಎಲ್ಲ ಬಕ್ಕ ಏರ್ ಬಾನ್ವಿ ಸಿಸ್ ಏರ್ ಪುರ ಬೈದಿರಿ, ಬಕ್ಕ ರಂಜಿತ್ ಏರ್ ಪುರ ಬೈದಿರಿ ಮಾತಿರ್ಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಗಿರಿಜಾ ಸಿಸ್ ಬಂದ್ರು. ಓ ಗಿರಿಜಾ ಸಿಸ್ ಬನ್ನಿ ಬನ್ನಿ, ಹಾಗಾದ್ರೆ ಸ್ವಲ್ಪ ಹೊತ್ತು ನಿಲ್ತೇನೆ. ಬಕ್ಕ ಹೇಮಂತ್ಗೆ ಬಾಯ್. ಓಕೆ ಓಕೆ. ಗಿರಿಜಾ ಆರಾಧ್ಯ ಅವ್ರು ಬಂದ್ರು. ಹಾಯ್ ಗಿರಿಜಾ ಸಿಸ್, ವೆಲ್ಕಮ್. ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಗಿರಿಜಾ ಸಿಸ್, ಗುಡ್ ಮಾರ್ನಿಂಗ್. ಗಿರಿಜಾ ಸಿಸ್, ನಾನು ಟುಗೆದರ್ ಲೈವ್ ಮಾಡಿದ್ದೆ ಗಿರಿಜಾ ಸಿಸ್. ಈಗ ಕಿರಣ್ ಅವ್ರು ಬಂದಿದ್ರು ಟುಗೆದರ್ ಲೈವ್ಗೆ, ನೀವು ಬರುವಾಗ ಸ್ವಲ್ಪ ಲೇಟ್ ಆಯ್ತು. ಪರ್ಪುಜಿ ಆನ್ ರಾಹುಲ್ ಬ್ರೋ ಇರ್ನ ಆಡಿಕೆ ಅಂದ್ರೆ ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನೀವು ಹೋಗುವಾಗ ಹೇಳಿ ಆಯ್ತಾ ಗಿರಿಜಾ ಸಿಸ್, ಆಗ ಲೈವ್ ಎಂಡ್ ಮಾಡ್ತೇನೆ ನಾನು. ಗಿರಿಜಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಉಗ್ರಂ ರಾಹುಲ್ ಅವರು. ಟಿಫಿನ್ ಆಯ್ತು ಸಿಸ್, ಆಗಿದೆಯಾ? ನಮ್ಗೆ ಪೋವ ಪೋವ ಅಂದ್ರೆ ಅವಲಕ್ಕಿ ಬರ್ತದೆ, ದಪ್ಪ ಅವಲಕ್ಕಿ ಅದು. ಬಾಯ್ ಶಾಂತಕ್ಕ ಪನಂದುಲ್ಲೇರು. ಏನ್ ಟಿಫಿನ್ ಸಿಸ್? ಪೋವ ಪೋವ. ಶಾಂತಿ ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತಿ ಸಿಸ್. ಕಾಫಿ ಟೀ ಪರ್ಪುಜಿ ರಂದಂದ ಆರ್ ಪರ್ಪುಜಿ ಮಾಲ್ಟ್ ಪರ್ಪಿ ಯಾಲ್ನ ಸೋಕು ಪಾತೆರ್ವೆ. ಆ ಇಲ್ಲ ಶೋಕ್ ಪಾತೆರ್ವ ತೂಪಿನ ಅವನು ಹೈಡುಡು ತೋದು ರಾಹುಲ್ ಅವನಿಟ್ಟು ಬಾಂಬೆ ದಾರ ಆರು ಪನದಲ್ಲಿ ಆರ್ನ ಗೊತ್ತುಂಡು ಸಿಸ್ ಪನದಲ್ಲಿ ಬಾಂಬೆ ದಾರ ಅಂದಂದು ಆರ್ ಬಾಂಬೆ ದಾರ ನಿಕಲ್ ನಲ್ಪನೇನಾ ಹರಿಣಿ ಸಿಸ್ ನಿಕಲ್ ನಲ್ಪನೇನಾ ಇರುವ ತಾನಡೆ ಶಾಂತಿ ಸಿಸ್ ತಾನಡ ಪುನ ಪೋಪುನ ಹೌದಾ ಎಂಚ ಬರ್ಪುನ ಪೊಕ್ಕದಾದಲಿ ಇಜ್ಜಿ ಪಾತೆರ್ನು ದಾಯ ಎಂಚ ಏಮಂತ್ ಬೇಲ ಪಂತೆರ ಪಾತೆರ ಚಿಂದು ಓಲೆ ಏಮಂತ್ ಪನದ ಅವು ಗೋವನ ಚಾ ಗೋ ದಾದಿ ರಾಹುಲ್ ರಾಹುಲ್ ಹೆಚ್ಚು ನಾಲ ಪೊರ್ಪು ಕಿರಣ್ ಅವ್ರ ಸಪೋಟಿ ಗೊತ್ತಿಜ್ಜಿ ಸಿಸಿ ಯಾನ್ ಬದಲ್ಪುರ ಬದ್ಲಾಪುರ ಇದು ಬದ್ಲಾಪುರನಾ. ಓಕೆ ಓಕೆ. ಟುಡೇ ಫ್ರೈಡೆ ಅಲ್ವಾ ಪೂಜೆ, ಅದಕ್ಕೆ ಲೇಟ್ ಆಯ್ತು. ಓಕೆ ಓಕೆ ಗಿರ್ಜಾ ಸಿಸ್, ನಾನ್ ಕೂಡ ಲೇಟೇ ಬಂದದ್ದು ಇವತ್ತು. ಓಕೆ ಓಕೆ ಪರವಾಗಿಲ್ಲ. ನಾನು ನೀವು ಆಯ್ತು 15 ನಿಮಿಷ ಅಲ್ಲ ಅಷ್ಟೊತ್ತಿಗೆ ನಿಲ್ತೇನೆ ಆಯ್ತಾ, ಮತ್ತೆ ಲೈವ್ ಎಂಡ್ ಮಾಡ್ತೇನೆ. ನಾನ್ ಲೈವ್ ಎಂಡ್ ಮಾಡ್ಲಿಕ್ಕೆ ಅಂತ ಕೈಕೊಂಡು ಹೋಗುದು, ನೋಡುವಾಗ ನಿಮ್ದು ಗಿರಿಜಾ ಸಿಸ್ ಬಂದ್ರಂತ ಉಂಟಲ್ಲ ಹಾಯ್ ಅಂತ ಇತ್ತು. ರಾಹುಲ್ ಭಟ್ಟ ಟಿಫಿನ್ ಆಯ್ತು ಅಂತ ಕೇಳ್ತಾ ಇದ್ದಾರೆ. ಸೂಪರ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಫ್ಯಾಂಟಾಸ್ಟಿಕ್ ಲೈವ್ ಅಂತ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್. ಶಾಂತಿ ಸಿಸ್ ಪೋಲೆ ಈರು ಜಾಯಿನ್ ಆಲೆ ಪ್ಲೀಸ್ ಅನ್ನೊಂದು ಏರ್ ಲಾವಲಿ ಜಾಯಿನ್. ಹೂ ಅಕ್ಕ ಭರ್ಜರಿ ತಿಂಡಿ ದಾದಲ ಇಜ್ಜಿ ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಇಜ್ಜಿ ಕಿರಣ್ ಬ್ರೋ ಪನಂದುಲ್ಲೇರು ಬೊಕ್ಕ ದಾದ ಏಪಲ ಪಾತೆರ್ನ ದುರ್ಗಾ ಬಕ್ಕ ದಾದ ಏಪಲ ಪಾತೆರ್ನ ಅಂಚನೆ ನನ್ನ ಲೈವ್ ಮಲ್ಪುಜಿಯ ಮತ್ತೆ ಅನ್ನನ ಏಪಲ ದಾದ ಪಾತೆರ್ ನಿಜಿನಲ್ಲ ದುರ್ಗಕ್ಕ ದಾದಿ ನಿನಿ ಪೋವಯೇ ದಪ್ಪ ಬಜಿಲ್ ಬರ್ಪಡತೆ ಆಯ್ತಾ ಐಕ ಕಡ್ಲೆ ನೀರುಳ್ಳಿ ಪುರ ಒಗ್ಗರ್ಣೆ ಪಾಡ್ದು ಸೋಕು ಮಲ್ತೊಂಜಿ ಪೋವ. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಕಿರಣ್ ಅವರು. ಹೇಮಂತ್ ತೂಲೆಗೆ ಅಂದ್ ಹೇಮಂತ್ ನನ್ನ ಪಾತೆರ್ಜಿಗೆ ಹೇಮಂತ್ ಬರುಡ್ ಚೀರಿ ಹೇಮಂತ್ ಅದಕ್ಕೆ ಬಂಗಾಪುಂಗೆ ಪಾತೆರ್ರೆ ಮಲ್ಲೆ ಜೀರು ಪೋದವ್ ತೋಟಕ್ಕೆ ಮರ್ದು ಬಿಡ್ಲೆ ಹೇಮಂತ್ ತೋಟದ ಮರ್ದು ನೀರಿನ ಕಾತೊಂದು ಉಂಡವಳು ಪೂನೆ ನೊಣಗಳೆಲ್ಲ ಕಾಯ್ತಾ ಇದೆ ನಿಮ್ಮನ್ನು ಹೇಮಂತ್. ಗಿರ್ಜಾ ಸಿಸ್ ಫ್ಯಾಂಟಾಸ್ಟಿಕ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಹಂಸವೇ ಹಂಸವೇ ಹಾಡುಬಾ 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 ಸೃಷ್ಟಿಯ ಸಂಭ್ರಮ ನೋಡುಬಾ. ಗೋವಾ ಕೋವಾ ಈರು ಪಂಪಿನ ಗೋವಾಕ್ಕೆ ಏನೊಂದುಂಡು ನಾದಿ ಓದಿದ್ರೆ ನೀನು ಗೋವಾಡುಲ್ಲರ ಮಾರ್ರೆ ಇಜ್ಜಿ ಗೊತ್ತಾವುದಿಲ್ಲ ಹೇಮಂತ್ ಇಜ್ಜಿ ಬರದೆ ಮೂವಿ ಹೀರೋ ನಮಸ್ತೆ ಅವರದಲ್ಲಿ ನಮಸ್ತೆ ನಮಸ್ತೆ ಆಯುಷಾ ಸಿಸ್ ಬರದಲ್ಲಿ ಪೋವ ರಾಹುಲ್ ಬ್ರೋ ಬರದಲ್ಲಿ ಪೋವ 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 ಪಂಡ ಬಜಿಲ್ ದಪ್ಪ ಬಜಿಲ್ ಐಕ್ ಪೋವ ಗೋವತ್ತು ಪೋವ ಗೋವಾ ಮಾರ್ರೆ ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಪೋಪು ನೇಮ್ ಅಂತಂದು ಗಿರ್ಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಗಿರ್ಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು
ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ನಿನ್ನನು, ഇരുളಲ್ಲಿ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಚಿತ್ತ ಹೊಂಗನಸನು, ಜೊತೆಯಾಗಿ ನಡೆವೆನು ನಾ ಮಳೆಯನು, ಬಿಡದಂತೆ ಹಿಡಿವೆ ಈ ಕೈಯನು. ഗോവക്കേനുണ്ടിಗೆ ಸಿಸ್ ಅಂದಿಗೆ ഗോവക്കേನುണ്ടിಗೆ ഇനിക്ക് ലഞ്ചിനെ ആണ്ട ದೂರ ಪೋವದಾಲೆಜ್ಜಿ ತಿಂದಿರ ದೂರ ಪೋವದಾಲೆಜ್ಜಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ರಾಕ್ಷಸಿಸ್ ಬರ್ತೀರಾ? ಹಾಯ್ ರಾಕ್ಷಸಿಸ್, ವೆಲ್ಕಮ್. ರಾಕ್ಷಸಿಸ್ ಎಂಚೊಲ್ಲರಿ ಜ್ವರ ಕಮ್ಮಿ ಆಂಡೆ? ಗುಡ್ ಮಾರ್ನಿಂಗ್ ಪನದುಲ್ಲೇರು ದಾದಿ ಕಿರಣ್ ಬ್ರೋ ಪನದುಲ್ಲೇರು. ಹಾಯ್ ರಾಕ್ಷಸಿಸ್ ಪನದುಲ್ಲೇರು. ಹಾಯ್ ಶಾಂತಸಿಸ್ ಪನದುಲ್ಲೇರು. ರಾಕ್ಷಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಗಿರಿಜಾ ಸಿಸ್ ರಾಕ್ಷಸಿಸ್ ಹಾಯ್ ಪನದುಲ್ಲೇರು. ರಾಹುಲ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಕಿರಣ್ ಅವರು ಎಂಚ ಉಳ್ಳರ್ ರಾಕ್ಷಸಿಸ್ಗೆ ಅನ್ನೋದಿಲ್ಲ. ಶಾಂತಸಿಸ್ ಹಾಯ್ ಹೇಮಂತ್ ಪನದುಲ್ಲೇರು. ಹೇಮಂತ್ ಪಾತಿರ್ಜಿಗಿತೆ ನನ್ನ ಹೇಮಂತ್ ಕೋಪಗೆ ನನ್ನ ಪಾತಿರ್ಜಿಗೆ. ಗಿರಿಜಾ ಅವರು ನೈಸ್ ಲೈವ್ ಅಂತ ಹೇಳ್ತೇನೆ. ಲ್ಯಾನ್ಸಿ ಡಿಸೋಜಾ ಅವರು ವೆರಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಕೊಡೋದ್ರೆ ಲೈಕ್ ಕೊಡಿ ಆಯ್ತಾ. ರಾಹುಲ್ ಬ್ರದರ್ ಹಾಯ್ ಅಂತ ಹೇಳ್ತಾರೆ. ಲ್ಯಾನ್ಸಿ ಡಿಸೋಜಾ ಅವರೇ ನಿಮ್ದು ಚಾನಲ್ ಇದೆಯಾ? ಕಾಫಿ ಆಯ್ತಾ ನಿಮ್ದು ಲ್ಯಾನ್ಸಿ ಡಿಸೋಜಾ ಅವರೇ? ಚಾ ಅಂಡೆ ದಾದ ತಿಂಡಿ. ರಾಕ್ಷಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಗಿರಿಜಾ ಸಿಸ್ ಶಾಂತ ಸಿಸ್ ಐ ಆಮ್ ಫೈನ್ ಟುಡೇ. ಹುಷಾರಾಗಿ. ಓಕೆ ಓಕೆ ರಾಕ್ಷಸಿಸ್ ಪನೊಂದುಲ್ಲೇರು. ಥ್ಯಾಂಕ್ ಯು ಗಿರಿಜಾ ಸಿಸ್. ದಾದಿ ತಿಂಡಿ ರಾಕ್ಷಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಕಿರಣ್ ಅವರು ಶಾಂತ ಸಿಸ್ ಹೋಟೆಲ್ ತಿಂಡಿ ಪನೊಂದುಲ್ಲೇರು. ಮಾರಿಗೆ ಮಲ್ಪೆರೆ ಜ್ವರಾತಿ ಮಲ್ಪೆರೆ ಉದಸಿನ ಪಣ ಉದಸಿನ ನಮಗ್ ಸಾಕಪ್ಪ ಮಲ್ಪಡ ವೀಕ್ನೆಸ್ ಉಪ್ಪಡತೆ ಅಂಚ ಹೋಟೆಲ್ದಾರೆ. ಲೈಕ್ ಕೊಡಿ, ಲೈವ್ಗೆ ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾರೆ. ರಾಕ್ಷಸಿಸ್ ಅಂದೆ ರಾಕ್ಷಸಿಸ್ ಮನೆ ಕಿರಣ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಶಂಕರ್ ನಾಗ್ ಸಾಂಗ್ ಪ್ಲೀಸ್ ಅಂದೆ. ಶಂಕರ್ ನಾಗ್ ಸಾಂಗ್ ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು ಲಾ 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 ಲಾ, ಹೊಸ ಋಷಭ ತರುವೆನು ಎಂದು ಎಂದು. ಓ ಎಂತ ಮಾತಾಡಿದೆ ಇಂದು ನೀ, ಎಂತ ಮಾತಾಡಿದೆ ನನ್ನ ಮನಸ್ಸಿನ ಭಾವನೆ ನೀನೇ ಹೇಳಿದೆ. ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು ಲಾ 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 ಲಾ. ಓಕೆ ಆಲ್ ಗಂಜಿ ಪರೋಡು ಓಪನ್ ಅನ್ನುಲ್ಲೇರು ಅಂದಂದು ಗಂಜಿ ಪರೋಡು ಅಂದ್ ಕೋಡೆ ಪೂಜೆ ಇತ್ತುಂಡು. ಶಾಂತ ಸಿಸ್ ಪೂಜೆ ಆಂಡೆ ಓಕೆ ಓಕೆ ಎಡ್ಡಂಡ್ ಪೂಜೆ ಆಯ್ನ ಫುಲ್ ಬಿಸಿ ಪನೊಂದುಲ್ಲೇರು. ಆಂಡೆ ರಾಕ್ಷಸಿಸ್ ಪನೊಂದುಲ್ಲೇರು. ರಾಹುಲ್ ಬ್ರೋ ಎಡ್ಡೆ ಅವು ಜೀವ ಗಂಧಂದು ಗಂಜಿ ಎಂಕಲ ಗಂಜಿ ಆತಿಷ್ಟ ಇಜ್ಜಿ ಯಾಂಕನ ಉಪ್ಪೆ ಅವಡು ಎಂಕ್ ಗಂಜಿ ಪಂಡ ಚೂರ್ ದೂರ ಯಾನ್ ಇನಿ ಚೂರ್ ಕ್ಲೀನಿಂಗ್ ವರ್ಕ್ ಉಂಡು. ಆಂಡ ಈ ರೀತಿ ಹುಷಾರಿಜ್ಜತಿ ಇಟ್ಟಂತ ರೆಸ್ಟ್ ಮಲ್ಪಲೆ ರಾಕ್ಷಸಿಸ್ ಮಸ್ತ್ ಬೇಲೆ ಮಲ್ಪರೆ ಪೋಚಿ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ರಾಕ್ಷಸಿಸ್ ರವಿ ಅವರು ಸೂಪರ್ ಸೂಪರ್ ಸಿಂಗರ್ ಮಾರೆ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ರವಿ ಅವರು, ಥ್ಯಾಂಕ್ ಯು ಸೋ ಮಚ್. ಗಿರಿಜಾ ಸಿಸ್ ಥ್ಯಾಂಕ್ ಯು. ರಾಕ್ಷಸಿಸ್ ಲೈವ್ಗೆ ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ರವಿ ಅವರು ಸಪೋರ್ಟು, ಗಿರಿಜಾ ಸಿಸ್ ಸಪೋರ್ಟು, ಎಲ್ಲ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು. ಕಿರಣ್ ಬ್ರೋ ಉಪ್ಪುನಾಗ ಏರ್ಲ ಇಜ್ಜಾಂಡ್ ಅವು ನೋಟಿಫಿಕೇಶನ್ ಬಕ್ಕ ಪೂಪಿನಿ. ಶಾಂತಿಸ್ ಕಿರಣ್ ಸಪೋರ್ಟ್ ಉಳ್ಳೇರು. ಯಾನ್ ಏತು ಪೊರ್ತು ಗುಲ್ದುಜೇನೆ ಯಾನ್ ಮಸ್ತ್ ಪೊರ್ತು ಗುಲ್ದ ಇದಕ್ಕೆ ಕಿರಣ್ ಬರ್ತೀನತೆ ನಮ್ಮ ಪಾತಿರೊಂದುಪ್ನ. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗಿರಿಜಾ ಸಿಸ್ ಸಪೋರ್ಟು, ಎಲ್ಲ ಸಪೋರ್ಟ್ ಆಗಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ರಾಕ್ಷಸಿಸ್ ಏನ ನಂಗೆ ಸಬ್ ಕೊಟ್ಟಿಲ್ಲ ಪ್ಲೀಸ್ ಕೊಡಿ. ಹೌದೌದು ರಕ್ಷ ಚಾನಲ್ ಎಂದು ಟೈಪ್ ಮಾಡಿ, ರಕ್ಷ ಚಾನಲ್ ಬರ್ತದೆ. ಅವರ ಚಾನಲ್ಗೆ ಹೋಗಿ ಅವರಿಗೆ ಗಿಫ್ಟ್ ಕೊಡಿ ಆಯ್ತಾ. ರೀಸೆಂಟ್ ವಿಡಿಯೋಗೆ ಕಮೆಂಟ್ ಹಾಕಿ ಪ್ಲೀಸ್. ಈ ವಿಡಿಯೋ ಪಾಡಿರಿ ಅನರ್ಕಲಿದ ವಿಡಿಯೋ ಪಾಡಬಂತಂತೆ ಪಾಡ್ದಾರ ಇಂಕೊಟ್ಟು ನೋಟಿಫಿಕೇಶನ್ ಬೈಜಿ ತೂಪೇನ್ ಅಂದಿಗೆ ಶಾನ್ಸಿಸ್ ಪನೊಂದುಲ್ಲೇರು. ರಾಕ್ಷಸಿಸ್ಗೆ ಸಪೋರ್ಟ್ ಮಾಡಿ ಅಂತ ಹೇಳಿದೆ. ಗಿರಿಜಾ ಸಿಸ್ ನೈಸ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು. ಶಂಕರ್ ನಗರ ಇನ್ನೊಂದು ಹೇಳ್ತೇನೆ ಪದ್ಯ ಸ್ವಲ್ಪ ಬರುದದು. ಕೇಳದೆ ನಿಮಗೀಗ
ದೂರದಲ್ಲಿ ಯಾರೋ ಹಾಡು ಹೇಳಿದಂತೆ ಸ್ವರ ಸಾಥ್ ಕೊಡ್ತೀನಿ ಮಾತ್ರ. ಒಂದು ಹೆಣ್ಣಿನ ನೊಂದ ವಿರಹ ಗೀತೆ ಕೇಳದೆ ನಿಮಗೀಗ ದೂರದಲ್ಲಿ ಯಾರೋ ಹಾಡು ಹೇಳಿದಂತೆ ಒಂದು ಹೆಣ್ಣಿನ ನೊಂದ ವಿರಹ ಗೀತೆ ಮಲ್ಲಿಗೆ ಒಂದೂರು ಸಂಪಿಗೆ ಒಂದೂರು ನಡುವಲ್ಲಿ ಹಗ್ಗದ ಉಯ್ಯಾಲೆ ಆ ಊರ ಚೆಲುವ ಈ ಊರ ಚೆಲುವೆ ನದಿಯಂಚಲಿ ಓಡಾಡುತ್ತ ಜೊತೆಯಾದರೂ ಒಮ್ಮೆ ಲಾಲ ದಯವಿಟ್ಟು ಒಂದು ಸಬ್ಬು ಕೊಡಿ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಸಿಸ್. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಶಾಂತಿ ಸಪೋರ್ಟ್ ಅಲ್ಲಿದ್ದಾರೆ, ಜಪ್ಪುನ ಕಿರಣ್ ಬೋ ಫ್ಯಾಂಟಾಸ್ಟಿಕ್ ಸಾಂಗ್ ಅಂತ, ಥ್ಯಾಂಕ್ ಯು ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಗಿಫ್ಟ್ ಕೊಡಿ ರಾಕ್ಷಸಿಸ್, ಯಾವ್ದಾದ್ರು ಗಿಫ್ಟ್ ಕೊಡಿದಾರೆ ಎಲ್ಲ ರಾಕ್ಷಸಿಸ್ಗೆ ಗಿಫ್ಟ್ ಕೊಡಿ ಆಯ್ತಾ. ಎಸ್ ಶಾಂತಿ ಸಾರ್ ಪದ್ಯಕಿನ ಜಿಪ್ಪುನಿ ನಮ್ಮ ಕಿರಣ್ ಬ್ರೋ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಗಿರಿನವಿಲು ಎಲ್ಲೋ ಕರಿಮುಗಿಲು ಎಲ್ಲೋ ಮಳೆ ಮಿಂಚು ಬಂದು ಮನಮೋಹಗೊಂಡು ಕುಣಿದಾಡಿ ಕೂಗದೆ ಪ್ರೀತಿಸಿರುವ ನಾವಿಂದು ಎಂತ ಜೋಡಿಯೋ. ಸೂಪರ್ ಪನಂದುಲ್ಲೇರು ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದೆ. ದಾರಿ ಬೇಲೆ ಕಿರಣ್ ಗೋ ಪನಂದುಲ್ಲೇರು. ಎಸ್ ಶಾಂತ ಸಿಸ್ ಪನಂದುಲ್ಲೇರು ತಿಳ್ತೊಂದುಲ್ಲೇರು. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಶಿವನು ಭಿಕ್ಷಕ್ಕೆ ಬಂದ ನೀಡು ಬಾರೆ ತಂಗಿ, ಇವನಂತ ಚೆಲುವರಿಲ್ಲ ನೋಡು ಬಾರೆ, ಇವನಂತ ಚೆಲುವರಿಲ್ಲ ನೋಡು ಬಾರೆ. ಮಲ್ಲಿಗೆ ಯಾವಾಗ ಊರ್ದದ್ದು ಮೂವಿಯೇ ಮಾಲಿಗೆ ಯಾವಾಗ ಊರ್ದದ್ದು ಗೊತ್ತಿಜ್ಜಿ ಕರ್ತಾ ಇಜ್ಜಿ ಕಿರಣ್. ಗುಡ್ ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ಎನ್ನ ಕಾಯ, ಬಾಗುವುದು ಎನ್ನ ಕಾಯ. ಏನು ತಿಂಡಿ ಮಾರ್ರೆ ಇವತ್ತಿದ್ದು ಪೋವ ಮತ್ತೆ ಕಾಂದ ಪೋವ ಮತ್ತೆ ನೀರ್ ದೋಸೆ ಎರಡು ತಿಂಡಿ ಇವತ್ತು. ನೀರ್ ದೋಸೆ ಮಾಡ್ತೇನೆ ನಾನು ದಿನಾಲ. ಅನಿಲ್ ಬ್ರೋ ಬೈಜ್ಜಿರತ್ತೆ ಇಜ್ಜಿಜ್ಜಾರ್ ಬೈಜ್ಜಿರಿ. ಶಾಂತಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ, ಗಿರಿಜಾ ಸಿಸ್ ಕೂಡ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ, ಥ್ಯಾಂಕ್ ಯು ಸೋ ಮಚ್ ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಶೃಂಗಾರ ಕೃತಕ ಬಂಗಾರ ಕ್ಷಣಿಕ ಬಾಳಲ್ಲಿ ಬಡಿವಾರಬೇಕೆ, ನೀನಿಟ್ಟ ಕಾಯ ನಿನ್ನ ಕೈಲಿ ಮಾಯ ಆಗೋದು ಹೋಗೋದು ನಾ ಕಾಣೆನೆ. ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ಎನ್ನ ಕಾಯ, ಮಾಳಿಗೆ ಕೊಟ್ಟರು ಮರದಡಿಯಲಿಟ್ಟರು ನಾನಂತೂ ನಿನ್ನನ್ನಲಾರೆ. ಸಾರಂಗ ಮನಕ್ಕೆ ನೂರಾರು ಬಯಕೆ ಮುಂದಿಟ್ಟು ನುಡಿಸೋನು ನಾ ಕಾಣೆನೆ. ನೀಡು ಶಿವ
ನೀಡದಿರು ಶಿವ ಬಾಗುವುದು ಎನ್ನ ಕಾಯ. ಸಾಂಗ್ ಸೂಪರ್ ಸಂಗೀತ ಸಿಸ್. ಅಲ್ಲ ಮಾರ್ರೆ, ನನಗೆ ತಿಂಡಿ ನಿಮಗೆ ತಿಂಡಿ ಪುಲಾವ್ ಅಲ್ವಾ ರವಿ ಅವರೇ? ನಿಮ್ಗೆ ಪುಲಾವ್ ಅಲ್ವಾ? ಪುಲಾವ್ ಹೇಳಿದಲ್ಲ ನೀವು. ಓಕೆ ಸಿಸ್, ಬಾಯ್ ಸಿಸ್, ಟೇಕ್ ಕೇರ್ ಡಿಯರ್ ಸಿಸ್. 15 ಮಿನಿಟ್ಸ್ ಸಪೋರ್ಟ್ ಸಿಸ್, ಬಾಯ್. ಓಕೆ ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಥ್ಯಾಂಕ್ ಯು ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಮತ್ತೆ ಬರ್ತೇನೆ ಸಿಸ್. ಗಿರ್ಜ್ ಬಾಯ್ ಸಿಸ್, ಬಾಯ್. ಓಕೆ, ಲೈವ್ ಎಂಡ್ ಮಾಡ್ಪೇಂಚನ. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಮತ್ತೆ ನಮ್ಮ ಗೆಸ್ಟ್ಗೆ ಕೂಡ ಧನ್ಯವಾದಗಳು. ಮತ್ತೆ ಶಾಂತ ಸಿಸ್, ರಾಹುಲ್, ರಕ್ಷಾ ಸಿಸ್, ಮತ್ತೆ ಗಿರಿಜಾ ಸಿಸ್, ಮತ್ತೆ ಹೇಮಂತ್, ಮತ್ತೆ ರವಿ ಅವರು, ರವಿ JCB ಅವರು, ಅವರಿಗೆ ಕೂಡ ಧನ್ಯವಾದಗಳು. ಮತ್ತೆ ಕಿರಣ್ಗೆ ಧನ್ಯವಾದಗಳು. ಮತ್ತೆ ರಂಜಿತ್ ಅವರು ಬಂದಿದ್ರು, ಅವರಿಗೆ ಕೂಡ. ಮತ್ತೆ ಲ್ಯಾನ್ಸಿ ಡಿಸೋಜಿ ಅವರು ಬಂದಿದ್ರು, ಅವರಿಗೆ ಕೂಡ ಧನ್ಯವಾದಗಳು. ಬಾಯ್ ಸಿಸ್, ಬಾಯ್ ಎಲ್ಲರಿಗೂ ಕೂಡ. ಯಾರೆಲ್ಲ ಬಿಟ್ಟು ಹೋದ್ರು, ರಾಹುಲ್ ಮತ್ತೆ ರವಿ ಎಲ್ಲ ಹೇಳಿದಿರಲ್ಲ, ಮತ್ತೆ ಶಾಂತ ಸಿಸ್, ಗಿರಿಜಾ ಸಿಸ್, ಮತ್ತೆ ಯಾರಿದ್ದಾರೆ ಅಷ್ಟೇ, ರಕ್ಷಾ ಸಿಸ್, ಮತ್ತೆ ಬಾನ್ವಿ ಸಿಸ್ಗೆ ಕೂಡ ಥ್ಯಾಂಕ್ ಯು ಸೋ ಮಚ್. ಮತ್ತೆ ಗುಡ್ ಕೂಡ ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು. ಓಕೆ ಬಾಯ್, ಆಲ್ ಟೇಕ್ ಕೇರ್. ಮತ್ತೆ ನಿಮ್ಮ ಭೇಟಿ ಮಧ್ಯಾಹ್ನ 2 ಗಂಟೆಗೆ. ಅಲ್ಲಿವರೆಗೂ ಟೇಕ್ ಕೇರ್, ಬಾಯ್.